ನನ್ನ ದುಂಬುಗು ಮದಿಮೆದ ವಿಷಯಡು ಪೊಣ್ಣು ತೂಪಿನ ಕ್ರಮ ಬರಿ ಬಂದ್ರ ತೂಪಿನ ಕ್ರಮ ಕಾಯಿ ನಿಶ್ಚಯಗೂ ಕಾಯಿ ಪೂಲ್ ಪಗಪುನ ಕ್ರಮ ಒಂದು ಎಂಚ ಪಂಡದು ನಿಖಲ ಅಭಿಪ್ರಾಯ ಅಂತ ತೆರಿಪವಡು. ದುಂಬುದ ಮದಿಮೆದ ಕ್ರಮ ಗುರಿಕಾರೆ ದಾಂತೆ ಗ್ರಾಮದ ಗುರಿಕಾರೆ ದಾಂತೆ ಮದಿಮೆಗೆ ಮುಂದುವರಿಯುವ ವ್ಯವಸ್ಥೆ ಇಜ್ಜಾಂಡು ದಾಯ ಪಂಡ ಒಂಜಿಗೆ ಗ್ರಾಮಡು 4 ಗುರಿಕಾರ ನಕಲು ಗೊತ್ತಾಣತ ಒಂಜಿ ವೇಳೆ ತತ್ತು ದಿತ್ತೆ ಒಂಜಿ ವೇಳೆ ಒಂಜಿ ಗುರಿಕಾರೆ ಒಂಜಿ ದಿನ ಮಂತಿನ ಒಂಜಿ ಇಲ್ಲದ ದಿನ ಮದಿಮೆಗೆ ದಿನ ಅಂಡ ಆ ಗ್ರಾಮಡು ಬೊಕ್ಕೊಂಜಿ ಮದಿಮೆ ಲೇಸು ದೆಪ್ಪೆರೆ ಬೆಲ್ಲಿ ಒಂಜಿ ವೇಳೆ ತತ್ತದು ಭಯಕ್ಕೆ ಇತ್ತಿಂದ ಅವು ಮತ್ತು ದಿನ ತುಯರಿಜ್ಜತ ಮದಿಮೆ ನಂಡಮ್ಮ ಮನ್ಪುನಿ ಭಯಕ್ಕೆ ಸಾವು ಅಂಜನ ಇತ್ತಿಂದಂಡ ಐಕ್ ಬಾಕಿದ 3 ಜನ ಗುರಿಕಾರ ನಕಲು ಐನು ಸುಧಾರಿಪೋಡು ಒಂಜಿನೇ ಗುರಿಕಾರೇ ಬತ್ತದು ಸುರುತ ಮದ್ಮೇನು ಸಂಪೂರ್ಣ ಸುಧಾರ್ತು ಪೋದೆ ಬರೋಡು ಅಂಚ ಆಯ್ತದು ಬರಿ ಬಂದೇಲಿಕೆಂದು ಅಕ್ಲ ಇಲ್ಲಡ ಆನು ಪೊಣ್ಣು ಪೋಪು ನಂಚಿನ ಕ್ರಮ ಮಾತ ಮಲ್ತದು ತಮ್ಮ ಮದ್ಮೇದ ಜರದ ಮದಿಮೆದ ಕ್ರಮ ಸುರುಡ್ದು ಆಯ್ತ ಬಗ್ಗೆ ಬೋಡಾಪುಂಡು ಪಂಡ ಮದಿಮೆಗೆ ಪೊಣ್ಣು ತೂಪುನ ಕ್ರಮ ಎಂಚ ಪೊಣ್ಣು ತೀಯರ ಪೋಪುನ ಕ್ರಮ ಎಂಚ ದುಂಬು ಎಂಚ ನಡತೊಂದಿತ್ತುಂಡು ದುಂಬು ಮಾತ ಪೊಣ್ಣು ತೀಯರ ಪೋಪುನಿ ಒಂಟ ಪೊಣ್ಣು ತೀಯರ ಅಂದ್ ಪೋಪುನಿ ಹತ್ತು ಪೋದು ಬೈತ ಮುಟ್ಟೆ ತೂಪುನಿ ಒಕ್ಕ ನಿಖಲ್ ನಲ್ಪ ಪೆತ್ತದ ಗೆಡಸ್ ಗಿಜೆ ತೂಪುನಿ ನಿಖಲ್ ನೆಲ್ಲಲು ಗೆಡ ಎಂಕ್ಲೆ ಕೊಂಜಿ ಗಡಸು ಬೋಡುತ್ತುಂಡು ಅಂಚ ಬತ್ತಿನಿ ಕೊಂಡದು ಪೊಗ್ಗುನಿ ಹತ್ನೇಟಾಗ ಎಲ್ಲ ಸೂಚನೆ ಕೊರಿಯರಜ್ಜಿ ಅಕ್ಲು ಬತ್ತೇರಿಂದ ಬರ್ರಜ್ಜಿ ನಮ್ಮ ನಂಕಿತೆ ದುಂಬೆ ಸುದ್ದಿ ತಿಕ್ಕೊಂಡ ಮೂಲ ಅಡಿಗೆಲ್ಲ ಆದುಪ್ಪುಂಡು ದುಂಬು ಅಂಚಾತು ದುಂಬು ಒರಿಯನ ಮುಖಾಂತರ ಒಂಜಿಲ್ಲಡೆ ಬರ್ಪುನಿ ಕಿತೆ ತೂಪುನಿ ಏರ ಬೇರೋಗಿ ಬೈದೇರು ನಂಗೆ ನೆನಪುನಿ ಈ ಪೊಣ್ಣನ ಅಪಗ ತುಯರಾಪುನ ಏರ್ ಬತ್ತೀರು ತುಲ್ಲದೆ ಒಣ್ಣಗೆ ಅಲ್ಪಿದೆ ಬರ್ಪಲ್ಲತ್ತ ಅಂಚ ಮತ್ತು ತೂದಾಯ್ ಬಕ್ಕ ಆವುನ್ನ ಅಂಡ ಪನ್ಪುನಿ ಎಂಕ್ಲು ಇಂಚೆ ಬೈದಿನಿ ಎಂಕ್ಲೆ ಕೊಂಜಿ ಕೊರ್ಪುನ ಪೊಣ್ಣುಂಡ ಪೆತ್ತಂಡ ಅದು ಸುರುಟು ಗೆಣ್ಣು ಒಕ್ಕ ಪೊಣ್ಣುಂಡ ಅದು ಗೆಣ್ಣು ಅಂಚ ಮಾತ ಪಾತಿರ್ದ ಅದು ಬರಿ ಬಂದೇಲು ತೆರಿಯೊಂದು ಬೊಕ್ಕ ಪೋಪುನ ಅರ್ಪಣ ವಿಷಯ ಬೊಕ್ಕ ಬತ್ತೇರು ಅಪಗ ನಿಕ್ಷಯ ಕ್ರಮ ಎಂಚೆತ್ತನೆ ಕಾಯಿ ಪೂಲು ಪಗಪುನ ಕ್ರಮ ನಿಕ್ಷಯ ಪನ್ಪುನವು ಐಟ್ ಕಾಯಿ ಪೂಲು ಬರಿ ಬಂದೇಲು ಕೇಂದ್ರ ಒಂಜಿ ಚೌಕ ಕುಳ್ಳ್ಯಾರೆ ಉಂಡು ಅಜೆ ಪಾಡ್ದು ಚೌಕ ಪಳ್ಳೆ ಸೀತಾರಾಮಣ್ಣ ಚೌಕ ಕುಲ್ಲುದು ಐಟ್ ಬರಿ ಬಂದೇಲು ಸುರುಟು ಕೇನೇರೆ ಉಂಟು ಬರಿ ಬಂದೇಲು ಪೊನ್ನಣ ಬರಿ ರಡ್ಡು ಬರಿ ಮೂಜಿ ಬರಿ ಅಂಚ ಬಂಡದ ಖಾಲಿ ಇತ್ತಲಕ್ಕ ಪುಟ್ಟ ಬರಿ ಮತ್ತು ಇಜ್ಜಾಪಕ ದುಂಬು ಅವು ಸಾಧ್ಯನೇ ದುಂಬೆ ತೆರಿಯೋ ನೋಡವು ಆನಿ ಒಂಜಿ 4 ಜನಕ್ಕೆ ತೆರಿಪುಲಕ್ಕ ಚೌಕಡು ಕುಳ್ಳುದು ಪಾತೆರುನಿ ಪಾತೆರ್ದು ಮತ್ತು ಆಯ್ ಬಕ್ಕ ಕಾಯಿ ಪೂಲು ಪಗಪುನಿ ಇಂಚಿನ ಬರಿತ ಇಂಚಿನ ಆನಾಗ ಇಂಚಿನ ಪೊನ್ನನ್ನು ಕೊರ್ಪುನ ತಪ್ಪುಜಿ ಪನ್ಪುನ ಆ ರೀತಿ ಪಾತೆರ ಕತೆ ಅದು ಒಂಜಿ ಪಟ್ಟಿ ಕೊರಿಯರೆ ಉಂಡು ದಿಬ್ಬನ ಕಂತೆತ್ತಾರೆ ಆ ಪಟ್ಟಿ ಕೊರ್ಪುನ ಅಂಚಿನ ಕ್ರಮ ಗೊತ್ತುಜ್ಜಂದೆ ಜನಕ್ಲೆಗೆ ಇತ್ಯದ ಈ ಗುರಿಕರಣಕ್ಲೇನು ಬುಡ್ದು ಹಾಕಿ ಮಲ್ಪುನ ಹಿಡ್ದವರ ಹಾಲುಡು ಬತ್ತಿ ಬಕ್ಕ ಪೂರ ಅವಳೆ ಮಲ್ಪುಗ ಅಂದು ಮದ್ಮೇದ ಅಂದು ನಿತ್ಯ ದುಂಬು ಬರೀ ಪುಟ್ಟು ಬರೆ ಅರವಲ್ಲಿ ನಮಗೆ ಪಣ್ಣ ಪುಟ್ಟು ಬರೆ ಉಂಡ ಗೊತ್ತಲ್ಲ ಪುಟ್ಟು ಬರೆ ಉಂಡ ಆನನ ಅಮ್ಮೆಲ ಪೊಣ್ಣನ ಅಮ್ಮನ ಪರಿಲ ಒಂಜಾಯಿರ ಬಲ್ಲಿ ನಮಗೆ ಇತ್ತ ಇಲ್ಲಿ ಕೇಳಿದ್ದೇವೆ ದುಂಬುದು ಅಂಚೆತ್ತು ಅವು ಬರಿ ಬಂದ್ರಕ್ಕೆ ಎಂದು 5 ಬೊಕ್ಕ ಇದು ವಿಕ್ರಮ ನಡವಳಿಕೆ ಕೇಳಿದ್ರು ನಡವಳಿಕೆ ಮಾತ ಆದು ಅತ್ತ ನೂತೈರು ಪೊಣ್ಣ ಬಲ್ಲಾರ ಅತ್ತ ನಿತ್ಯ ಒಂಜೇತಿ ಕಡೆ ಆನತೆ ಕೊಂಡು ಆನ ಬಂದು ಆಧಾರ್ ಒಯ್ವಾಟ ನಿಗಾಡು ಮತ್ತು ಅಡೆ ಮಾಡು ಅಡೆ ತಪ್ಪುಜಿ ಒಪ್ಪುಜಿ ಕೊಡು ಮದ್ಮೇದ ಬೊಕ್ಕ ಒಂದತ್ತ ಅಡೆ ದಿಬ್ಬಣ ಪಿಟಾದ್ನು ಅವಳು ದಿಬ್ಬಣ ಮದ್ಮೆ ಹಾಪಿನು 5 ಮದಿಮೆಗೆ ಲೆಪ್ಪುನ ಕ್ರಮ ಎಂಚೆತ್ತಿನ ದುಂಬು ಮಾಡು ಮದಿಮೆಗೆ ಲೆಪ್ಪುನ ಕ್ರಮ ಇಂಚ ಬಂಡ ಐನು ಬಚ್ಚಿರೆ ರಡ್ದುಂಡು ಬಜ್ಜೈ ಕೊರ್ದು ಇಂಚಿನ ದಿನ ತಾನಿ ದುಮ್ನಾನಿ ಬತ್ತದು ಸುಧಾರ್ತು ಕೊರಡು ಬನ್ಪುನ ರೀತಿ ತಾರೀಖು ಪಂಡದು ದೊಂಪ ಕೂಡು ನೀನು ಪಣ್ಯರುಂಡು ಆ ದೊಂಪ ಕೂಡ್ದು ಆವು ಗ್ರಾಮದ ಕೊಪ್ಪರಿಗೆ ಪಾತ್ರೆಗಳು ಮತ್ತು ಆಯಿಲಲ್ಲಿ ಇತ್ತದು ದೊಂಪ ಪಾಡ್ದು ಕೊರ್ದು ದೊಂಪ ಸೇರ್ದು ಗ್ರಾಮದಕ್ಕಳು ಬತ್ತಿನಕ್ಕಳು ಏಳಿಕೆ ಕೊರ್ಪುನಿ ಬಚ್ಚರೆ ಬಜ್ಜೆ ಬರ್ದು ಇಂಚಿನಾಡಿ ಬರೋಡು ಒಂದು ಬತ್ತದಕ್ಕಳು ಅಡಿಗೆ ಸುಧಾರ್ತು ಮಂತದು ಲಾಸ್ಟಿಗೆ ದಿಬ್ಬನ ಮತ್ತು ಪೋಯ್ದು ಆಯ್ಬಕ್ಕ ಪಾತ್ರೆ ದೆಕ್ಕದು ಅಕ್ಳಿಗೆ ಬೀರೋ ಐನು ಬಚ್ಚಿರಲ್ಲ ಒಂಜಿ ಬಜ್ಜೆ ಇಲ್ಲ ಕೊರ್ದು ಅಕ್ಳನ್ನ ಧನ್ಯವಾದ ಸಮರ್ಪಣೆ ಮಂತದ್ದು ಅಕ್ಳನ್ನು ಕಡ್ಪುರುಣಿ ಮದಿಮೆದ ದೊಂಪದ ಕ್ರಮ ದುಂಬೆ ಎಂಚೆತ್ತುಂಡು ಮದಿಮೆದ ದೊಂಪದ ಮಡಲು ಪಾಡ್ದು ದೊಂಪ ಪಾಡು ಅಂತೀನಿ
ಐಕ್ ಬಕ್ಕ ಮಡ್ಡಿಯಲ್ಲೇ ಬತ್ತದು ಐಕ್ ಕೊಡಿ ಕೊಡಿ ಪಾಡುನೆ ಅನ್ಪೇರು ಐಕ್ ತಾರ ಐಕ್ ಅಂತದ್ದು ಕೊಡಿ ಪಾಡ್ರಿ ಆ ಸೂತ ಕೈತು ನಕಲು ಆ ಕೊಡಿ ಪಾಡಿನ ಅಡಗಿ ಪೋಯರಜ್ಜಿ ದುಂಬು ಮಂಟಪ ಗಿಂಟಪ ಮತ್ತು ಏರ್ ತೆಗಿರ್ತದಲ್ಲಜ್ಜಿ ಜಾಲಡು ಮದಿಮೆ ಮದಿಮೆಗೆ ದುಂಬು ಮದಿಮೆ ದುಂಬು ಮಂಟಪದ ಕ್ರಮ ಇತ್ತಂಡ ಮಂಟಪ ಎಂಚೆ ಇತ್ತಂಡು ಮಂಟಪ ಇಜ್ಜಿ ಮಡ್ಡಿಯಲ್ಲೇ ಪಾಡ್ದು ಕೊಡಿ ಪಾಡ್ದು ಆತ ಜಾಗ ಮದಿಮಲು ತಿರ್ಗುಣ ಆತ ಜಾಗ ಈತ ಸಪ್ತಪದಿ ಬಣ್ಣದ ಭಟ್ರು ನಲಿಪಾವಜರ ಅವು ಆ ನೆಟ್ ಪಾವಡೆದ ನೆಟ್ ಮದಿಮಾಲ್ನ ಮೈತಿದಿ ಆಪುನಾಲು ಭಾವನ ಮದಿಮಾಯನ ಭಾವೆ ಆಪುನಾಕಲು ಆ ನೇಟು ದೀಪ ಹರಿತಾರಾಯಿ ಕಲಸ ಕನ್ನಡಿ ಮತ್ತು ಪತ್ತೊಂದು ಒಂಜಿ ಐನು ಪ್ರದಕ್ಷಿಣೆ ಬತ್ತದು ಅಲ್ಪ ದೀದು ದೇಶ ಶುರು ಮಲ್ಪುನಿ ಅಕ್ಕಳು ಗುರಿಕರೆ ಆಯ್ನೇ ಮದಿಮಾಲೇನು ದೇಶ ಎಗು ಕುಲ್ಲಾವಡು ಆ ಕುರ್ಸುಗು ಬೊಲ್ದು ಕುಂಟು ಮಡ್ಡಿಯಲ್ಲೇ ಪಾಡೋಡು ಪಾವಡ ಮಿತ್ತದ ಕುಂಟುಲ ಕುರ್ಸು ರಡ್ಡು ಕುರ್ಸುಗು ಬೋರ್ತನಾಥ ಕುಂಟು ಮಡ್ಡಿಯಲ್ಲೇ ಪಾಡ್ದು ಕೊರಡು ಮಡ್ಡೆಲ್ ನಕಲು ಕಂತನ ಕುಂಟು ಶುದ್ಧದ ಕುಂಟು ಪಂಡ ಬೊಲ್ದು ಕುಂಟು ಆ ಕುಂಟುದೇ ದುಂಬು ಮಂಟಪ ಮಂತೊಂದಿತ್ತೀನಿ ಮಂಟಪ ಮಿತ್ತಗ ಐನ ಕಟ್ಟದು ಬೊಲ್ದುದ ಕುಂಟು ಕಟ್ಟದು ಮಂಟಮೆ ಮಂತೊಂದಿತ್ತೇರು ಬೊಕ ಐತ ತಿರ್ತಗ ಬೊಲ್ದುದ ಕುಂಟುನು ಸಪೂರಗು ಮಾಡ್ತದೆ ಪಂಡ ನಮ್ಮ ಒಂಜಿ ಪಜ್ಜೆ ದೀಪನ ಅತೆ ಆಗ್ಯಲ್ಲ ಮಂತ ಪಟ್ಟಿದ ಲೆಕ್ಕ ಮಂತದ ಇನ್ನು 4 ಸುತ್ತಲ ಪಾಡೊಂದಿತ್ತೇರು ಐಟ್ ಮದ್ಮಲೇನ ಕೈಟ್ ಬತ್ತದು ನಡತೊಂದಿತ್ತೀನಿ ಅಪಗ ಕಾರು ತಿರ್ತು ಜಪ್ಪೆರೆ ಇಜ್ಜಾಕಲ್ನ ಆ ಪಾವಡೆ ಅಕಲ್ ನಡಪೋಡು ಆ ನಡಪುನ ಐತ ಎದುರುಡು ಹರಿತಾರೈ ಬೊಕ ಕಲಸ ಕನ್ನಡಿ ದೀಪ ಪತ್ತೊಂದು ಪೋಪುನ ಬೊಕ ಪಿರವ್ರದ್ದು ಮದಿಮಲ್ ಪೋಪುನ ಅವು ಒಂಜಿ ತುಪುನನೆ ಬಾರಿ ಸೋಕಿತ್ತನ ಐನ ಸೊತ್ತು ತಿರ್ಗೋಡಾಂಡ ಅವು ಒಂಜಿ ಪದ್ಯದ ಮಿತ್ತು ಒಂಜಿ ಪದ್ಯದಿ ಒಂದು ಪೋಂದಿತ್ತೀನಿ ಅವು ದುಂಬುದ ಮಂಟಪದ ಒಂಜಿ ರೂಪುರೇಖೆ ಅಂಚ ಇತ್ತನು ಐಟ್ ಮಡ್ಡೆಲೆ ಕಂತ ಪಾಡ್ನ ಬೊಲ್ದು ಕುಂಟುಡೆ ಮರತ ಕುರ್ಸುಡೆ ಕುಲ್ಲ ಒಂದಿತ್ತೇರು ಮದ್ಮಲೆ ಮದಿಮೆದ ಲೇಸ್ ಬೊಕ್ಕ ಅಟೀಲ್ ದುಂಬುದ ಕಾಲಡು ಎಂಚ ನಡತೊಂದು ಅಟೀಲ್ ಪೂರ ಮಾತ ಸೇರು ಇರಲ್ಪ ಊರ್ದಕ್ಲು ಸೇರಿದೆ ಪೂರ ತರಕಾರಿ ಕೊಯ್ದು ಪೂರ ಗ್ರಾಮದಕ್ಲು ಗುರುಕಾರನ ನೇತೃತ್ವ ಬತ್ತದು ಪೂರ ಅಟ್ಟಿಲ್ದ ವ್ಯವಸ್ಥೆ ಮಂತೊಂದಿತ್ತೇರಿ ಅವತ್ತಂದೆ ಏನು ಪೂರ ಬಡದನಿ ಸುಧಾರಿ ಪುನ ಬಳಸುನ ಪೂರ ಆ ಗುರುಕಾರ ನೇತರು ಪ್ರತಿಯೊಂಜಿ ಇಲ್ಲ ಹಿಡ್ದು ಒರಿಯೊರಿ ಬರಡೊಂದುಂಡು ಬತ್ತು ಜನ ಹಾಗೆ ಪೋಡಿತೀನಿ ನಾನು ಆಯನ ಲೇಸಾನಾಗ ಆಯನೆಲ್ಲಡೆ ಪೋವ ಇருந்து ಪನಪನ ಒಂಜಿ ಪೋಡಿಗೆಲ್ಲ ಎತ್ತೀನಿ ಅಂಚಾದಿ ಪುನಗ ಪೂರ ಬತ್ತು ಒಂದಿತ್ತೇರಿ ಬಾರಿ ಸೋಕುಡು ಇತ್ತೆ ವಾಲಂಟಿಯರ್ಸ್ ಇದಾಲ ಅಗತ್ಯ ಇತ್ತಂಡು ಬಾರಿ ಸೋಕುಡು ನಡತೊಂದಿತ್ತಿನ ಅವಾಗ ಕಡಪಿ ಕಲ್ಲಿಡ್ದಿಂಚ ಕಣತದು ನಮ್ಮ ಸಮಾಜ ಕುಲಾಲ ಸಮಾಜದ ಕುಲ್ಲೆ ಮಹೇಶ್ ಕುಲಾಲ ಸಮಾಜದ ಕುಲ್ಲೆ ಮದಿಮೆದ ಈ ದುಮ್ನಾಣಿದ ಕೆಲಸ ಮದಿಮೆದ ಆಣಿದ ಕೆಲಸ ಒಂದು ಲೇಸ್ ದೆಪ್ಪುನ ಇಲ್ಲಲ್ಲ ದಿಪ್ಪನ ಪಪ್ಪುನ ಇಲ್ಲಲ್ಲ ಅಂಚೇನೆ ದುಮ್ನಾಣಿ ಸೇರಿದ ಹಾಕಲು ದಿಪ್ಪನ ಅದು ತಂಪೋಡು ಅನ್ಯ ಸಮಾಜದ ಹಾಕಲು ಮದಿಮೆಗೆ ಭಾಗವಹಿಸೋಡು ನಂಡ ಆ ಅಂಚಿತ್ತಿನ ಕ್ಲೋಸ್ ಫ್ರೆಂಡ್ ಆದು ಪೋಡು ಅರೆ ಚಂದಪ್ಪನ ಮದಿಮೆಗೆ ಮಿಲಿಟ್ರಿ ದಾಖಲೆ ಇರಲ್ಲ ಬತ್ತನ್ನ ಮಾತ್ರ ಯಾರು ಬಿಡು ಅಂತೀನಿ ಬಾಕಿ ದಾಖಲು ಮತ್ತೆ ಬೈಯಕ್ಕೆ ಬರೋಡು ದಿಬ್ಬನ ಪೋಯಿ ಬೊಕ್ಕ ಆರ್ನ ಇಲ್ಲಲು ಟೀ ಪಾರ್ಟಿ ಸತ್ಕಾರ ಉಂಡು ಅಂತ ಪಂಡದು ಕಾಕಜಿರು ಬರೆಯೋಡು ಬೇತೆ ಸಮಾಜವನ್ನು ಲೆಪ್ಪುಂಡ ಇಜ್ಜಿಂದಂಡ ಲೆಪ್ಪುನ ಇಜ್ಜಿಂದಂಡ ಆಯ ಜಾತಿ ದಾಖಲೆನು ಬೇತೆ ಜಾತಿ ಹತ್ತನ ಬೇತೆ ಲೆಪ್ಪು ಜೇರಿಂದ ಹಾಕೊಂಡು ಗೊತ್ತಣ್ಣತ ನಕಲು ರಾತ್ರಿ ಬತ್ತದು ಟೀ ಪಾರ್ಟಿ ಪ್ರತ್ಯೇಕ ಹಾಕ್ಲಿಕ್ಕೆ ಬೊಂಡ ಬಾಜೆಲು ಮಾತ ಪೂರ ವ್ಯವಸ್ಥೆ ಮಂತ ಇದು ಕವರ್ ಹಾಕ್ಲದ್ದು ಇದು ಹಾಕ್ಲಿಕ್ಕೆ ಒಂಜಿ ಸೋಡಾ ಒಂಜಿ ದುಂಬುದ ಒಂಜಿ ಅಪ್ಪುಯಿಂಕ್ ಸೋಡಾ ಇತ್ತನು ದುಂಬುದ ಒಂಜಿ ಸೋಡಲ ಒಂಜಿ ತೊಟ್ಟೆಲ ಐನು ಕೊರತು ಹಾಕ್ಲು ಪದಂ ಪೋಪುನಿ ಮದಿಮೆದ ದುಮ್ಮನಾಣಿದ ಕ್ರಮ ದುಮ್ಮು ಮದ್ರೆ ಹೆಂಗೆ ಇತ್ತಂಡ ಮದ್ರೆ ಹೆಂಗೆ ಇತ್ತಂಡೆ ದುಮ್ಮದ ಕಾಲೋಡು ಇಂಚ ಈ ರೀತಿದ ತುಳಸಿ ಕಟ್ಟೆಗೆ ಬತ್ತದು ಪ್ರದಕ್ಷಿಣೆ ಬತ್ತದು ಕೋನುಡು ದೀಪನಾತ್ ಅಪ್ಪೆಲ್ಲು ಮದ್ರೆಂಗಿದ ಮರಡ್ದು ತಪ್ಪುನು ಕಂತದು ಐಕ್ ಬಜ್ಜೆಯಿ ಪಾಡ್ದು ಕಡೆದು ಗುಟ್ಟುಡು ಪುದರ್ ಪಣ್ಯರ ಬಲ್ಲಿ ಅವು ಮದ್ರೆಂಗಿ ಬಂಡದು ಪುದರ್ ಪಂಡಿ ಕಡೆನಾಗ ಎಂಚಿನ ಕಡೆ ಪುಣ್ಯ ಮಾತ್ರಕ್ಕೆ ಏನು ನೋಡುತ್ತಂದೆ ಎಂಚಿನ ಮದ್ರೆಂಗಿ ಕಡೆ ಪುಣ್ಯ ಪಣ್ಯರ ಬಲ್ಲಿ ದವಂಡವು ಕೆಂಪು ಪೂಜಿಂದು ನೆರೊಂತಿಯರು ಪಂಜನಕಳು ಕಡೆದು ಅಕುಲೆ ಐನು ಚೀಗ್ರದ ಕೋಡಿಟ್ಟು ಐಟ್ ಮದಿಮಲೆಗೆ ಮೈತಿದಿ ಆಪುನಾಲು ದೀದು ಜಪ್ಪುನವು ಇತ್ತದ ಲೆಕ್ಕ ಪಿದಾಯಿ ಕಂತದ್ದು ಕೋನುಡು ಮತ್ತೆ ಇಚ್ಚಿ ಅಂಜನೆ ಮದರೆಂಗಿದೊಟ್ಟಿಗೆ ಬೇತೆ ಎಂಚಿನ ಕ್ರಮ ಇತ್ತಂಡು ಇತ್ತೆ ಮಂಜಾಲ ಪೂಜನ ಅಂಜನಪುರ ಕ್ರಮ ಉಂಡು ಅವು ದುಂಬ ಇತ್ತಂಡ ಅವು ಅರಸಿನ ಪನ್ಪು ನಾವು ನಮ್ಮ ಸಂಪ್ರದಾಯ ಅತ್ತು ಮಂಜಲ್ ಪೂಜು ನಾವು ನಮ್ಮ ಸಂಪ್ರದಾಯ ಅತ್ತು ನಮ್ಮ ಪುನಕ್ಕು ಮಾತ್ರ ಮಂಜಲ್ ಪೂಜು ಆಂಡ ಇತ್ತೆಂಜಿನ ಬಂಡ ಟಿ ವಿಡು ಐಟ್ ನೆಟ್ ಮತ್ತು ತೂದು ಅವು ಅರಸಿನ ಬಂಡದು ಮದಿಮಯ ಅಣಗಲ ಮದ್ರೆ ಹೆಂಗಿದ್ರು ದುಂಬು ಅರಸಿನ ಪೂಜಿದು ಮೀಪಾವಣಿ ಆಯನು ಸುರುಟು
ಅರ್ಥಾಂಡ ದುಂಬು ಪೇರು ಪೂಜಿದ ಮದ್ರೆಂಗಿ ದೀಪನ ಅಂಚಿನ ಕ್ರಮ ಇತ್ತಂಡ ಪೇರು ಪೂಜಿದ ಮದ್ರೆಂಗಿ ದೀಪನ ಒಂಜಿ ನಾಲೈದು ದಿನಕ್ಕೆ ದುಂಬೆ ಒಂಜಿ 5 ದಿನಕ್ಕೆ ದುಂಬೆ ಪೊಣ್ಣು ಜೋಕ್ಲೆಗಂಡ ಇಲ್ಲಲು ಪೇರು ಪೂಜೆರೆ ತಾರಾಯಿ ಕಡೆದ ಆಯ್ತ ಪೇರು ದೆತ್ತದ ಐಕ ಒಂಜಿ ಚೂರು ಮಂಜಲ್ ಪಾಡ್ದು ಕೊರೊಂದಿತ್ತೇರು ಅವು ಪೊಣ್ಣೆ ಮೀಯರ ಪೂಪನೇರು ದುಂಬು ಪೂಜಿದು ಬೆಂದ್ರೊಟ್ಟೆದು ಕುಲ್ಲುದು ಅಂತ ಪಟ್ಟು ಪೂಜಿದು ಮೀದು ಬರ್ಪು ನಾವು ದಾಯ ಪಂಡ ಅವು ಮೋನೆ ಪೊರ್ಲು ಬೂರುಂಡು ಮೋನೆ ಪೊರ್ಲು ಬೂರುಂಡು ಪೊಣ್ಣು ಪೊರ್ಲು ಬೂರೋಡು ಪನ್ಪುನ ಒಂಜಿ ಉದ್ದೇಶದ ದುಂಬುದಕ್ಕೆ ಲಂಚ ಮಂತೊಂದಿತ್ತೇರು ಬೊಕ್ಕ ಇತ್ತದಲಕ ಜಾಲ್ಡ್ ಮಂಜಲ್ ಪೂಜನ ಪೇರು ಪೂಜನ ಅಂಚ ಅವು ಇಜ್ಜಾಣ್ ದುಂಬು ಇಜ್ಜಾಣ್ ಅವು ನಮ್ಮ ಕ್ರಮಲತ್ತು ದುಂಬು ಅಂಚೆನಿತ್ತು ಆನಗಂಡಲ ಅಂಚೆನೆ ಬೊಕ್ಕ ಒಂಜಿ ವಾರಾಗ ದುಂಬು ಮೆತ್ತದ ಗಂಜಿ ಇಂಚಿನ ಗಂಜಿ ಪುರ ಉಣಿಯರ ಕೊರೊಂದಿತ್ತೇರು ಪಂಡ ಅವು ದಾತಲ ತ್ರಾಣಗಲ ಒಂದಿತ್ತನು ಬೊಕ್ಕ ಪೊರ್ಲು ಈ ಮೆತ್ತೆ ಪುರ ನಮ್ಮ ದೇಹದ ಮೋನೆಗೆ ಪುರ ಶೈನಿಂಗ್ ಕೊಟ್ಕೊಂಡು ಇಂಚಿನ ನೇನು ತೆರಿಯೊಂದು ದುಂಬುದಕ್ಕಲು ಇತ್ಯದ ಮದ್ರೆಂಗಿ ಬೊಕ್ಕ ಮಂಜಲ್ ಪೂಜಿನವು ಬೊಕ್ಕ ಅರಸಿನ ಕ್ರಮ ಅವು ಏತು ಸರಿ ಏತು ತಪ್ಪು ಅವು 100% ಸರಿ ತಪ್ಪುವೆ ಅವು ಪೂರ ನಮ್ಮ ದುಂಬುದ ಕ್ರಮ ತತ್ತು ದಾಯಪಂಡ ಮಂಜಲ್ ಪೂಜುನಿ ನಮ್ಮ ಕಡೆತ ದಿನ ತಾನಿ ಜಾಲಡ್ ಮಾಡಬರಿಟ್ಟು ಮಂಜಲ್ ಪೂಡ್ನಿ ಲಾಸ್ಟ್ ದಾನಿ ಐನ ನಮ್ಮ ಇತ್ತೆ ಮದುಮೆದ ಒಂಜಿ ಎಡ್ಡ ಕಾರ್ಯಗ ಐನ ಕನತ್ತದು ನಮ್ಮ ಸಂಪ್ರದಾಯನ ಕಟ್ಟಕಟ್ಟಲೇನು ಒಂಜಿ ಅಡಿಮೇಲೆ ಮಂತಿಲೆಕ್ಕ ತೋಜು ಅವು ಯಾಪ ಆವಡಾಯಿನ ಅಪಗನೆ ಆವಡಾಯಿನಿ ಅಂಡ ನನ್ನ ಇತ್ತದ ಜೋಕುಲೈನ ಸರಿಯಾದ ಅರ್ಥ ಮಂತು ನೋಡು ತೆರಿಯೋ ನೋಡು ಪಂಡ ಮಸ್ತ್ ಇತ್ತೆ ಮೇಲ್ಗುಲಾಗ್ಯಾರ ಬರ್ಪೇರು ಕೋಪ ಬರ್ಕೊಂಡು ಇತ್ತದ ಅಕ್ಲೆಗೆ ಇತ್ತೆ ಮಾತ ಶೋಕುಗು ಬೊಕ ಖರ್ಚು ಮನ್ಪೆರೆ ಜಿಂಜ ದುಡ್ಡು ಉಂಡು ಉಂದಾತಲ್ಲ ಅದಾದನ ನಿಜವಾದ ನಮ್ಮ ಸಂಪ್ರದಾಯ ಬೊಕ ಕಟ್ಟು ಅಂಚೆ ಇತ್ತು ನಮ್ಮ ಮಂಜಲ್ನ ಯಾಪ ಪೂಜನೆ ಅಪಗನೆ ಪೂಜೆ ಐತ ಬಗ್ಗೆ ಬಾಕಿದಕ್ಕೆಲ್ಲ ಅಭಿಪ್ರಾಯ ನೋಡು ಸೀಗೆದ ಪೊಡಿ ಮಂಜಲ್ದ ಪೊಡಿ ಕಣಪುನಿ ಅವು ಒಂಜಿ ಮರಣಾಯನ ಇಲ್ಲಡೆಗೆ ಮಾತ್ರೆ ನೇಕ್ ಮದಿಮಾಯಾಗ ಮಂಜಲ್ ಪೂಜನ ಕ್ರಮ ಇಜ್ಜಿ ಅವು ಪೇರು ಮಲ್ಪುನ ಕ್ರಮ ಇತರ ಸಂಪ್ರದಾಯ ಬೇತೆ ದೇಶೋಡು ಬೇತೆ ಅಕ್ಕಲ್ಡ ಇತ್ತು ನಾವು ಮಾತ್ರ ನಮ್ಮ ಅನುಕರಣೆ ಮಂತೊಂದು ಪುನಿ ಪಂಡೈತೆ ಮದಿಮೆ ನಿಘಂಟಾಪನತೆ ಆನಗಾವಡ ಪೊನ್ನಗಾವಡ ಈ ಪೊನ್ನನ ಫ್ಯಾಮಿಲಿ ಅಕಲ್ ಪೇರು ಪಾಡಿನಿ ಒಂದು ಪೇರು ಪಾಡಿನ ಒಂದು ಪೇರು ಮೀನ್ಸ್ ಸ್ವಲ್ಪ ತಾರದ ಪೇರೆಲ್ಲ ಬುಕ್ಕ ಮಂಜಲ್ಲ ಐನು ಒಟ್ಟಿಗೆ ಒಂದು ಮಾಡ್ತದ್ದು ಒಂಜ ಬಯ್ಯಡೆ ಜಾಸ್ತಿ ಬಯ್ಯಡೆ ಆನಿ ಅವೇ ಸೇಮ ದಡ್ಡಿನ ಕೋರ್ದಾಜಿಪು ಅಂಚವಾದ ಗಮ್ಮತ್ತಿಪ್ಪುನು ಆನ ಪೊನ್ನನ ಒಟ್ಟಿಲೆಪ್ಪುನತ್ತು ಅವು ಬೊಕ್ಕ ಮದಿಮೆ ಆಯಿ ಬೊಕ್ಕಲೆಪ್ಪುನಿ ತಮ್ಮನ ಅವು ಬೇತೆ ಒಂದು ಮದಿಮೆ ನಿಘಂಟು ದಿನ ಮತಾದಿಪ್ಪುಂಡು ಆ ಥರ ಎಣ್ಣೆ ಇಂಕಿತ್ತೆ ಮದಿಮೆ ಎಣ್ಣೆಂತ ರೀಸೆಂಟ್ ಆಯ್ನ ಮದಿಮೆ ಅಪ್ಪಾಗ ಏನು ಅನ್ಪೇರು ಎಂಕ್ ಮದಿಮೆ ದಿನ ನಿಘಂಟು ಆಯಿ ಬೊಕ್ಕ ಎನ್ನ ಫ್ಯಾಮಿಲಿ ಅಕ್ಕ ಲೆಪ್ಪುವೇರು ಪ್ರೀತಿ ಲೆಪ್ಪುವೇರು ಅಲ್ಪ ಪೇರು ಪಾಡುವೇರು ಪೇರು ಮೀನ್ಸ್ ಅವೇ ಒಂದು ಮಂಜಲ್ ಪಾಡುವೇರು ಒರಿಯಾಗಿ ಅಕ್ಕಲಾಂಡ ಅವು ಫೋನ್ ಅವು ಮತ್ತು ಸಂಪ್ರದಾಯ ಇಜ್ಜವು ಅವು ಮತ್ತು ಆಚಾರ ಅವೇ ಅಂತೆ ಪನ್ಲಕಣಿ ಒರಿಯಣ ಇಲ್ಲಡೆ ಪೋನಕ ಬೊಕ್ಕರಿಯನ್ನು ಅಲ್ತ ಅಲ್ಲನ ಅಡ್ಡೆ ಬರ್ರೆ ಬಂದು ಅಂಚಿನ ಮತ ಅವು ಅಕ್ಕನ ಓನ್ ಅರೇಂಜ್ಮೆಂಟ್ ಅವು ಸಂಪ್ರದಾಯ ನಮ್ಮ ನೆಟ್ಟು ಅಲಿಯ ಕಟ್ಟು ಸಂಪ್ರದಾಯ ಉಜ್ಜಿ ಅವೇ ದಯಪಂಡ ಅಂಚಿನ ಹೊಸ ಹೊಸ ಸಂಪ್ರದಾಯ ಆವೊಂದು ಬೋಪುಂಡು ಐನು ಬೇತಕ್ಲ ತೂವೊಂದು ಇಪ್ಪೇರು ತೂದು ಕೂಡ ಅಕ್ಲೇನ ಅಲ್ಪಲ ಅಂಚನೆ ಮನ್ಪೋಡು ಪನ್ಪುನೇನು ಮಂತೊಂದು ಇಪ್ಪೇರು ಅವಾಗ ಸಂಪ್ರದಾಯ ಇಜ್ಜಿನಲ್ಲ ಉಪಸತ್ತು ಶುರು ಆಪುಂಡು ಅಂಚಿನ ಪೂರ ಆಯರ ಬಲ್ಲಿ ಪನ್ಪುಣ ಅವು ತಪ್ಪು ಪನ್ಪುಣವು ನಮ್ಮ ಒಂಜಿ ಸಮಾಜಕ್ಕೆ ಪೋಡು ಒಂದು ದುಂಬು ಪೊಣ್ಣಗೆ ನಿಘಂಟಾಯಿ ಬೊಕ್ಕ ಪೊಣ್ಣು ಮದ್ಮೆ ಅದು ಒಂಜಿ ಎತ್ತೋ ದೂರ ಮದ್ಮೆ ಅಂತ ಕೊರ್ಪುನಾಂಡ ಬೊಕ್ಕ ಅಲ್ಲ ಕುಟುಂಬದಕ್ಕಲ್ನ ಇಲ್ಲಡೆ ಮತ್ತು ಪೋಯರ ಬರಿಯರ ಪುರ ದುಂಬುದಲ್ಲ ಕಾಪುಜಿ ಅಪ್ಪಾಗ ಪೊಣ್ಣನ ಸಮ್ಮಲೆನ ಮದ್ಮೆ ಅಪ್ಪನೇರ್ದು ದುಂಬು 2 ದಿನ ಲೆತ್ತೊಂದು ಬೋದು ಕುಲ್ಲ ಉಂಡು ಅಕ್ಲ ಅಂಚಿನ ಪುರ ಇತ್ತಂದು ಬೊಕ್ಕ ಇಂಚಿನ ಕ್ರಮ ಇಜ್ಜ ಬೊಕ್ಕೊಂಜಿ ವಿಷಯ ಪಂಡ ಐತೆ ಆನಗ್ ಪೊಣ್ಣಗ್ ಮತ್ತೆ ಮದಿಮೆ ನಿಘಂಟಾಯಿ ಹಿಡಿದು ಬೊಕ್ಕ ಮದಿಮೆಗೆ ದುಂಬು ಆಣ್ ಪೊಣ್ಣನ ಇಲ್ಲಡೆ ಬರ್ಪುಣವು ಸರಿಯಾ ಇಜ್ಜಿ ಸರಿ ಅವು ದುಂಬುದ ಕಾಲೋಡಿ ಇತ್ತಂಡ ಇಜ್ಜ ಅಂಚನೆ ಪೊಣ್ಣು ಅಲ್ಲ ಅಂಚನೆ ಆನನ ಇಲ್ಲಡೆ ಪೋಪುನಲ್ಲ ಇಜ್ಜಾನ್ ಮಾತಪಡ್ದು ದುಂಬು ನಿಶ್ಚಯಕ್ಕೆ ಸಮೇತ ಆಣ್ ಪೊಣ್ಣನ ಇಲ್ಲಡೆ ಪೋಯರ ಇಜ್ಜಾನ್ ಹಿರಿಯ ಕೊಲುಪೋದು ನಿಶ್ಚಯ ಅವಳು ಕರ್ತದು ಉಂಗಿಲ ಮಿನಿ ಕೊರಿಯರ್ ಇತ್ತಂದ ಪೊಣ್ಣಾಗ ಮಾತ್ರ ಉಂಗಿಲ ಕೊರೊಂದಿತ್ತೀನಿ ಗುರುಕಾರೆಲ್ಲ ಇಲ್ಲದ ಕುಲ್ಲ ಸೇರ್ತು ಅವು ಕೊರ್ದು ಬರೊಂದಿತ್ತೀನಿ ಅತ್ತಂದೆ ಆಣ ಪೊಣ್ಣು ಉಂಗಿಲ ಪಾಡೊನ್ನು ಅತ್ತಂದ ಆಣ ಪೋಪನು ಪೊಣ್ಣನ ಇಲ್ಲಡೆ ಇಂದು ಕ್ರಮ ಇಜ್ಜಾನ್ ಐಕ ದುಂಬು ಮತ್ತೆ ಮದ್ರೆಂಗಿದ ಕಾರ್ಯಕ್ರಮ ಎಂದುಕ ಮನದ್ದನಿ ಮೋಂದೆಲ್ ದೇಶ ಪಂದಿತ್ತುಂಡು ಅವು ಎಂಚ ನಡತುವಂತುಂಡು ಮೋಂದೆಲ್ ದೇಶ ಪಂಡ ತಾಯಿಂಕಲು ಬಂಡಾರಿ ಬತ್ತದು ಸೇವ್ ಮಲ್ತದು ಮದಿಮಯೇ ಬನಿಯ ಹೊಸ ಬನಿಯಾನು ಹೊಸ ಚಡ್ಡಿ
ಅಪ್ಪಗ ಮುಂದತ್ತು ಇನ್ನ ಮುಂದತ್ತು ಚಡ್ಡಿ ದುಮ್ಮದ ಒಂಜಿ ಮುಂಚೆ ಲಾಡಿಡು ಕಟ್ಟು ನಂಜನ ಕಡಿಸಿ ಆ ಚಡ್ಡಿಲ ಒಂಜಿ ಬನಿಯನ್ನ ಐಕ್ಕಂದೆ ಮೊಂದೆಲ್ ದೇಶ ಎಗ್ದು ತೊಂದರೆಂಡು ಆಯ್ಗ ಆ ಡ್ರೆಸ್ ಮಂತದ್ದು ಆಯೆ ಅವೇ ನೆಟ್ ಕುರ್ಸುಡು ಕುಳ್ಳುದು ಬಂಡಾರಿ ಬತ್ತದು ಮೀದು ಒಂದು ಆಯೆ ಬಾಲನ್ನು ಒಂಜಿ ದುಂಬು ಕುಚ್ಚಿದೆತ್ತದು ತಿನ್ನಲ್ಲ ಆಯೆ ಒಂಜಿ ವರ ಇಂಚ ಕೂಪುನಂಬ್ರೆಂಡು ದುಂಬು ಮಾತ ಆಯನೇ ಆಯನು ಕೊರ್ಲು ಮನ್ಪೋಡು ಮದಿಮಾಯ ಲೆಕ್ಕ ಮನ್ಪುದು ಕೊರಡಾಯಿ ಕೊರದಾಯಿ ಬೊಕ್ಕ ಆಯೆ ಪೋದು ಮೀದು ಬತ್ತದು ಮದಿಮೆದ ಡ್ರೆಸ್ ಪಾಡ್ಯಾರೆ ಅವು ಮೊಂದಲ್ ದೇಶ ಇಲ್ಲಲ್ಲಿ ಕಾಂಡೆ ದೇಶ ಬಾಡ್ರೈತಂಡ ದೇಶದಿಂದ ಇಜ್ಜ ಅವು ಮೊದಲ ದೇಶದ ಕಾರ್ಯಕ್ರಮ ದೇಶದಲ್ಲ ಅಜ್ಜಿ ಅವು ಗುರಿಕರಣ ಕುಳು ಅನ್ಪು ನಾವು ಕೊಡಿ ಎಂಕ್ ಮಾಹಿತಿ ತಿಕ್ಕಿನ ಪ್ರಕಾರ ಇಲ್ಲಲು ಕಾಂಡೆ ಅವೇ ರೀತಿಡು ಬಂಡಾರಿ ಬತ್ತದ ಕುಜಲ್ಗಡ್ಡದ ಎತ್ತದು ಅವೇರ್ದು ಬೊಕ್ಕ ಇಲ್ಲಲ್ದಕ್ಲು ಸೇರ್ನಕ್ಲು ಆಗ ಮದ್ಮೆಯಾಗ ದೇಶ ಪಾಡ್ದು ಕಡಪಡೆ ಮದ್ಮೆಯಾಗತ್ತಿನ ಮದ್ಮಲೆಗೆ ದೇಶ ಪಾಡ್ದು ಕಡಪಡೆ ಇತ್ತುಂಡು ಬಂಡಾರಿ ಮುಟ್ಟುಂಡ ಮೀದು ಬರಡು ಒಂದೊಂಜಿ ಗಾದೆ ಉಂಡು ದುಂಬುದ ಕಾಲೋಡ ಬಂಡಾರಿ ಬತ್ತದ ಒಂದು ಮೋಂದಲ ದೇಶ ಬಂಡ ನೇನು ಅವೇ ಗಡ್ಡ ಕುಚ್ಚಿದೆತ್ತದ ಆಯಿ ಬೊಕ್ಕ ದೇಶ ಮಂಗಲ ಕಾರ್ಯ ಹೆಂಚ ದೇಶ ಪಾಡ್ನಿ ಬಂಡ ಆಶೀರ್ವಾದ ಆಯ್ ಮೀದು ಬತ್ತದ ಹೊಸ ಡ್ರೆಸ್ ಪಾಡ್ನೆರ್ದು ಬೊಕ್ಕ ಸಂಪ್ರದಾಯಡು ಸರಿ ಅತ್ತವು ನಮ್ಮನ್ನೇ ಒಂಜಿ ಅವು ಈರು ಪನ್ನ ಕ್ರಮ ಉಂಡು ಓಲ್ ಪಂಡ ಎನ್ನ ಮಗಲಿಗೆ ಕೊರ್ನ ಇಲ್ಲ ಪಂಡ ಉಡುಪಿ ಕೊರ್ತೀನಿ ಅಲ್ಲಿ ಅವಳು ಆ ಕ್ರಮ ಉಂಡು ಆನಗ ದೇಶ ಉಂಡು ಮೊಂದಲ್ ದೇಶ ಮೊಂದಲ್ ದೇಶ ಮೀದು ಬತ್ತದ ಕಾಂಡೆ ಮದಿಮೆ ದಾನಿ ಕಾಂಡೆ ಮೊಂದಲ್ ದೇಶ ಮಾತಿರ್ಲ ಅಲ್ಪದಕ್ಕಲು ಮುಟ್ಟದಕ್ಕಲು ಪುರ ಅವಲೇ ಕವರ್ ಕೊರ್ಪುನಲ ಕ್ರಮ ಉಂಡುಗೆ ಅವು ಪುರ ಅದು ಬೊಕ್ಕ ದಿಬ್ಬನ ಮದಿಮೆಯೇ ದಾರೆಗೆ ಹೋವು ತುತ್ತಾಯ್ತ ಮನ್ಪೇನ ಇನ್ನು ತುತ್ತೊಂದು ಬೊಕ್ಕ ಬರ್ಪುನೆ ಅವು ನಮ್ಮ ನೆಟೆ ಇಜ್ಜಿ ಅವಳು ಅಂಚಿನ ಕ್ರಮ ಆತಂದ ಮದಿಮಲೆನ ಐತ ಸಿಂಗಾರ ಮೊಕ್ಕ ಮದಿಮಯನ ಐತ ಸಿಂಗಾರ ಎಂಚ ಮದಿಮೆಗೆ ದುಂಬು ದಿಬ್ಬನ ಪಿದಾಡ್ನೆಗೆ ದುಂಬು ಮದಿಮಲೆಗೆ ದಿಬ್ಬಂದ ಸೀರೆ ಅಂತ ದೆತ್ತುದುಪ್ಪೇರು ಬೊಕ್ಕ ಶೃಂಗಾರ ಐತೆ ಮಸ್ತ್ ಬದಲಾತಂಡ ದುಂಬು ಮಲ್ಲಿಗೆದ ಜಲ್ಲಿ ಪಾಡುನ ಐಕ್ ತರೆಕೊಂಜಿ ಸೂಡಿ ಪಾಡ್ಯಾರಂಡು ಸೂಡಿ ಪಾಡ್ದಾದು ಐಕ್ ನಡುಕೊಂಜಿ ಬೇತೆ ಗುಲಾಬಿ ಆತಂಡ ಕೆಂಪು ಕಲರ್ ಆಯ್ತು ತೋಜುನ ಹೂನು ತೊಯ್ದು ಬೊಕ್ಕ ಮಲ್ಲಿಗೆ ಸುಂದುದು ಬೊಕ್ಕ ಪುಚ್ಚೆಗೆ ಸುಂದುದು ಬೊಕ್ಕ ಒಂಜಿ ತುಂಡು ಹಬ್ಬಲಿಗೆ ನೈಟ್ ತುಂದೊಂದಿತ್ತೇರು ಇಂಚ ದುಂಬುದ ಮದಿಮಲ್ನ ಆಯ್ತ ಅಂಚ ಇತ್ತೀನಿ ಆಯ್ತು ಬೊಕ್ಕ ಕಂಟೆಲ್ಗೆ ದೀಪನಲ್ಲ ಅಂಚೆನೆ ಮದಿಮಲೆಗೆ ಬಾಡೈದ ಬಂಗಾರ ಪಂಡದು ತರ್ಪ ಹೊಂದಿತ್ತೇರು ಇಲ್ಲದ್ದು ಬಂಗಾರ ಕಡಿಮೆ ಪಾಡು ನಾಂಡಲ ಮದಿಮಲೆಗಾನಿ ಒಂಜಿ ಬಾಡೈದ ಬಂಗಾರ ಒಂದು ಕನತೊಂದಿತ್ತೇರು ಬೊಕ್ಕ ಕೈಟ್ ಬಚ್ಚಿರ ಬಜ್ಜೆ ಗೆಜ್ಜೆತ್ತಿ ಒಂದು ಕೊರೋಡೆ ಮದ್ಮಲೆಗೆ ಐನು ಕೊರೊಂದಿತ್ತೇರು ಬೊಕ್ಕ ಕಾರೊಂಗಿಲ ದೀನಗ ಪೇರಡು ಒಂಗಿಲನ್ನು ಪಾಡ್ದು ತುಳಸಿ ಕಟ್ಟದ ಅವಳು ದೀದು ಬೊಕ್ಕ ಅವಳು ಸುತ್ಯದೀದು ಬೊಕ್ಕ ಗುರು ಹಿರಿಯರ್ನ ಕುಲು ಮಾತ ಗುರಿಕಾರ್ಯ ಪುರ ಇತ್ತದವಳು ಒಂಜಿ ಗ್ರಾಮ ದೇವರೇನು ಪುರ ಪ್ರಾರ್ಥನೆ ಮಂತದು ಅಲ್ಪ ಮೈತಿದಿ ಕಾರೊಂಗಿಲ ದೀಪನ ಕ್ರಮ ನಮ್ಮೆಟ ದಿಬ್ಬನ ಪಿದಂಟ್ರೆ ದುಂಬು ಐತೆ ನಾವು ಅಂಚೆನೆ ಮದ್ಮಯಗಲ ಕಾರೊಂಗಿಲ ದೀಪನ ದೇವರಿಗೆ ಕೈ ಮುಗಿಪುನ ಹಿರಿಯ ಕುಲು ಬತ್ತದು ಸುತ್ತಿದ್ದು ಅವು ಪೂರ ಮನ್ಪೆರಂಡು ಕಾರಂಗಿಲ್ಲ ದಿಯರಂಡು ಆಯ್ತು ಮದ್ಮಯ ಹಾಲು ಬತ್ತದ ಅದು ದಾರದ ಸೀರೆ ಆಯ್ತು ತೊತ್ತು ಅಂಚನೆ ದಿಬ್ಬನ ಎದುಕು ಅನ್ನ ಕ್ರಮ ಎಂಚ ದಿಬ್ಬನ ಎದುಕು ಅನ್ನ ಕ್ರಮ ಬೊಕ್ಕ ಪೊನ್ನ ಪಾಲುಡ್ದು ಕಲಸ ಹರಿತಾರಾಯಿ ಕನ್ನಡಿ ಆಯ್ತು ಒಂಜಿ ಬಂಗಾರ ಪಾಡ್ದು ಮೇಯ್ನ್ ಗುರಿಕಾರನ ಇಲ್ಲದ ಪೊಂಜು ಅವೆಡ್ದು ಬೊಕ್ಕ ಪನ್ನೀರು ಎದ್ಕೊಂಡ್ರೆ ಪನ್ನೀರು ಹೂ ಕುಂಕುಮ ಬೊಕ್ಕ ಒಂಜಿ ಗಂಧದ ಎಣ್ಣೆ ಈತೇನು ಪತ್ತು ನಂಚಿನ ಐನು ಮುತ್ತೈದೇರೇನು ರೆಡ್ ಪಾಲುಡ್ದ ತಯಾರು ಮನ್ಪೋಡು ಮದಿಮಲೆಗೆ ಕೊಡೆ ಪತ್ತದು ಮದಿಮಲೆ ನಡುಟು ಉಂತೋಡು ಮದಿಮಯನು ಉಂತಾಯರೆ ಇಜ್ಜಿ ಎದುಕೊಂಡಂಚಿನ ಕ್ರಮ ಸುರುಟು ಪನ್ನೀರು ಹಿಡ್ದು ಸುರು ಅವೆಡ್ದು ಬೊಕ್ಕ ಪೂ ಕೊರೋಡು ಪನ್ನೀರು ಬಂದಾಗ ಪೂ ಕೊರೊಂದು ಪೋಡು ಅವೆಡ್ದು ಬೊಕ್ಕ ಕುಂಕುಮ ಕೊರೋಡು ಅವು ಕೆಲವು ಜಾಗಡು ಹೆಚ್ಚು ಕಡಿಮೆ ಉಂಡು ಆಕಲಿಗೆ ಇತ್ಯದ ಅನುಭವದ ಕಮ್ಮಿ ಇತ್ತೀನಿ ಹಿಡ್ದವರ ಐದು ಬೊಕ್ಕ ಲಾಸ್ಟಿಗೆ ಸೆಂಟ್ ಗಂಧದ ಎಣ್ಣೆ ಕೊರೋಡು ಒಂದು ಮತ್ತು ಐನು ಬಗೆಲ್ಲ ಒಂಜೆ ಕೊಂಜಿ ಮ್ಯೂಚುವಲಿ ನೆಟ ಅದು ಆಯಿ ಬೊಕ್ಕ ಮಾತೇರಿಲ್ಲ ಒಂಜಿ ಪುಂಡಿ ಒಂಜಿ ಪುಂಡಿ ಅರಿದದ್ದು ಮಾತೇರಿಗಲ ಸಾಲ್ಡ್ ಇತ್ತನಾಕ್ಲೇನು ಮಾತೇರ್ಲ ಅರಿ ಕೊರ್ದು ರಡ್ಡು ಪಾಲದಾಕುಲ್ಲ ಎದುಕೊನ್ನ ಕ್ರಮನು ಅರಿಪಾಡ್ದು ಸ್ವಾಗತ ಮನ್ಪುನಂಚ ಮಂತದು ಮದಿಮಲೆನು
ಆನನ ತಂಗಡಿ ಹತ್ತಿಂದ ಪಳಿ ತಿಂದ ಮೈತಿದಿ ಆಪುನಾಲು ಕೈಟ್ ಬತ್ತದು ಎತ್ತೊಂದು ಪೋದು ಮಂಟಪ ಅಥವಾ ಇಲ್ಲದ ಜಾಲು ಉಲಾಯ್ ಪೊಬ್ಬನಿ ದುಂಬು ಆಚಾರಿ ಬತ್ತದು ಐಕ್ ಕಾರದ ಹತ್ತು ಹಚ್ಚಿದ ನೇತ ಪಾಲದ ಮರತ ಕೆತ್ತದು ಮನ್ಪುಣ ಇತ್ತಂದು ನೆಟ್ ಕೊಡಿ ಮರ ಪಾಡುಣ ಮತ್ತು ಇತ್ತು ಕ್ರಮ ಇತ್ತು ಮೂರ್ತ ಕಬ್ಬೆ ಪಾಡುಣ ಅಂಚಿನ ಅವು ಇತ್ತೆಲ್ಲ ಕೆಲವು ತಿಗಳು ಉಂಡು ಮಲ್ಲ ಗುತ್ತಿನ ಇಲ್ಲಲ್ಲ ಮತ್ತು ಮನ್ಪುಣಗ ಮೂರ್ತ ಕಬ್ಬೆ ಪಾಡದೆ ಪಾಡುಣ ಆನು ಅಥವಾ ಪೊನ್ನು ಐಟು ಉಂತೋಡು ಐಕ್ ಬಲು ಕಾರ್ ನೀರು ಮೈತದು ಕೈಟ್ ಬತ್ತಂದು ಉಲಾಯಿ ಒಂದು ಆರತಿ ಮಂತದು ಕುರ್ದಿ ನೀರು ಮಂತದು ದೃಷ್ಟಿ ತೆತ್ತದು ಉಲಾಯಿ ಲೆತ್ತೊಂದು ಪೋಪುನ ಅಂಚಿನ ಒಂಜಿ ಕ್ರಮ ಎದುಕೊಂಡು ಉಂಡ ಅಂಚ ಆನನ್ನ ಅಂಚ ಮನ್ಪೆರೆಚ್ಚಿ ಈ 5 ಜನ ಎದುಕೊನ್ನ ಕ್ರಮನ ಪಂಡೇರು ಮತ್ತು ಆಂಡ ಈ ಎದುಕೊನ್ನಾಗ 5 ಜನ ಟೇರು ಉಂಟೋಡು ಬಂಡದು ಐಟ ಮುಖ್ಯವಾದ ಗುರಿಕಾರನ ಬಡಿದು ಉಂಟೋಡು ಬೊಕ್ಕ ಈ ಆನಗಾಡು ಪೊನ್ನಗಾಡು ಅಪ್ಪೆಬೂರು ನಕಲು ಏರ್ಲ ಉಂತಾರೆ ಬಲ್ಲಿ ಅಪ್ಪೆಬೂರು ನಕಲು ಉಂತುನ ಕ್ರಮ ಇಜ್ಜಿ ನಮ್ಮೆಟ್ಟು ದುಂಬುಡು ದಿಂಚಿ ಇತ್ತೆ ಅಪ್ಪೆಲ ಉಂಟು ನೀ ಸಿದ್ದೆಪ್ಪೆಲ ಉಂಟು ನೀ ಅವು ಸರಿಯತ್ತು ಅಪ್ಪೆಬೂರು ನಕಲು ಮಧ್ಯಮೆ ಆವನ್ ನಕಲು ಉಂಟುವೇರು ಅಂಡ ಅಪ್ಪೆಬೂರು ನಕಲು ಉಂಟು ಎದುಕೊನ್ನಾಗೆ ಉಂತಾರೆ ಬಲ್ಲಿ ಎದುರೆದುರು ಅಂಚಿರ್ದು ಆನನ ಅಪ್ಪೆಬೂರು ನಕಲು ಉಂತಾರೆ ಬಲ್ಲಿ ಇಂಚಿರ್ದು ಪೊಣ್ಣನ ಅಪ್ಪೆಬೂರು ನಕಲು ಉಂತಾರೆ ಬಲ್ಲಿ ಅಂಚನೆ ಪಾವಡೆಡು ಸುತ್ತು ಬನ್ನಾಗಲ್ಲ ಅಪ್ಪೆಬೂರು ನಕಲು ಸುತ್ತು ಬರ್ರೆ ಬಲ್ಲಿ ಐತೆ ಆನಗ ಮದಿಮೆ ಅಂಡ ಮಗಕ್ಕೆ ಮದಿಮೆ ಅಂಡ ಅಪ್ಪೆ ಪಾವಡೆಡು ಸುತ್ತು ಬರ್ಪನ ಕ್ರಮ ಇಜ್ಜಿ ನಮ್ಮೆಟ್ಟು ದುಂಬುಡು ದಿಂಚಿ ಇಜ್ಜಿ ಇತ್ತೆ ಮಾತ ತಿಕ್ಕಡು ತೋಜುದು ಬರೋನು ಆಯ್ನ ತೆರಿನಕಲು ಆಯ್ನ ತೆರಿಪಾದ ಏನು ಸರಿ ಮನ್ಪೆ ಪ್ರಯತ್ನ ಅನ್ಕೊಂಡು ಐಕೆ ಏರು ಮಾತ ಉಂತೋಡು ಆ ಕಾರ್ಯಕ್ರಮಗೂ ಗುರಿಕಾರನ ಪೊಂಜವು ಗುರಿಕಾರನ ಬಡಿದ್ಯವು ಮುಖ್ಯ ಆಯ್ತು ಅವು ಇಜ್ಜಿಂದ ಸಮ್ಮಲೆನ ಬಡಿದು ಮತ್ತು ಗುರಿಕಾರ ಇಜ್ಜನ್ನ ಒಂಜಿ ಗ್ರಾಮ ಅಂಡ ಸಮ್ಮಲೆನ ಆಯ್ತು ಆನನ್ನ ಪೊಣ್ಣನ ಸಮ್ಮಲೆ ಹಿರಿಯಕ್ಲೆಗೆ ಹರಿತಾರ ಇದ್ದಾನೇನು ಕೊರಡು ಸಮ್ಮಲೆನ ಬಡಿದಿ ಬೊಕ್ಕ ಮೈತಿದಿ ಅಲ್ಲೂ ಹಾಪಂಡು ಮೆಗ್ದಿ ಪಲ್ಯಲ್ಲ ಹಾಪಂಡು ಏರ್ಲ ಹಾಪಂಡು ಆನ ಚಿಕ್ಕಮ್ಮ ನೇಲಪ್ಪೆ ಇಂಚ ಅಪ್ಪೆ ಬೂರುನ ಸಂತಿಸಿ ಉಂತುನ ಕ್ರಮ ದುಂಬು ಇಜ್ಜಣ್ಗೆ ದುಂಬುದಕ್ಕಲು ಹಿರಿಯಕ್ಕಲು ಪನೊಂದಿತ್ತೇರಿ ಇತ್ತೆ ದಾನೆ ಅವು ಅಪ್ಪೆ ಬೂರ್ನಾಲು ಉಂತಿನಿ ಇಂದಕ್ಕೇನು ರಂಡ ಇತ್ತೆ ಪನಿಯರಕ್ಲೆಗೆ ಹತ್ತೊಂದು ಇಜ್ಜಿ ಅವು ನಮ್ಮ ಕ್ರಮಟ್ಟು ಇಜ್ಜಂದಿ ನಾವು ದಿಬ್ಬನ ಎದುಕೊನ್ನೆಕ್ ಐಕ್ ಮುಹೂರ್ತ ಮಂದದಲ ಉಂಡ ಎದುಕೊನ್ನೆಕ್ ಮುಹೂರ್ತ ಇಜ್ಜಿ ಅವೆಡ್ದು ಬೊಕ್ಕ ಪೊನ್ನಾಗ ಪೂ ಸೀರೆ ಕೊರಪುನ ಕ್ರಮ ಅವೆಂಚೈತನ್ ಮದಿಮೆ ದಾನಿ ದಿಬ್ಬನ ಎದುಕೊಂದು ದಾರೆ ಸೀರೆ ಕೊರ್ನಾಗ ಸಮ್ಮಲೆಗೆ ಕೊರ್ಪನ ಕ್ರಮ ಇತ್ತೀನಿ ದುಂಬು ಆನನ ಸಮ್ಮಲೆ ಪೊಣ್ಣನ ಸಮ್ಮಲೆಗೆ ಕೊರ್ಪನ ಕ್ರಮ ಇತ್ತೀನಿ ಇತ್ತೆ ಸಮ್ಮಲೆಲ್ಲೂ ಬರಿಕ ಒಂದುದೇರು ಇತ್ತೆ ಮೈತಿದಿ ಕೊರ್ಪಣೆ ಮಾಮಿ ಕೊರ್ಪಣೆ ಇಂಚಿನ ಮಾತಾಡ್ತೀನಿ ಗುರಿಕಾರೆ ದುಂಬು ಅಂತದ್ದು ಸಮ್ಮಲೆ ಹಿಡ್ದು ಸಮ್ಮಲೆಗೆ ಪಗತೊಂದು ಇತ್ತೀವಿ ಅವೆಡ್ದು ಬೊಕ್ಕ ದಾರೆದ ಕ್ರಮ ಎಂಚೈತಂಡು ದುಂಬುದ ದಾರೆದ ಕ್ರಮ ದಾರೆಗೆ ಜಪ್ಪುನಾಗ ಒಂಜಿ ದೀಪ ಒಕ್ಕೊಂಜಿ ಹರಿ ತಾರಾಯಿ ಬೊಕ್ಕ ಅವು ರಡ್ಡು ಬಗೆ ಪತ್ತೊಂದು ಗುರಿಕಾರಣ ಇಲ್ಲಲ್ದಾರಲ್ಲ ಒಂಜಿ ನಮ್ಮ ಬಾಕಿದ ಅಂದ ಅವು ದಾರೆ ಮೈಪುನ ಅಂದ ಅಂದ ಗಿಂಡೆ ಅಂದ ಅಂದಿ ದಾರೆಗೆ ಜಪ್ಪುನಾಗ ಅವೇ ಮೇನ್ಲಿ ಪಂಡ ಒಂಜಿ ದಾರದ ಒಂದು ಇಪ್ಪುಂಡು ದಾರೆ ಮೈಪುನ ಐಕ ಕುಕ್ಕು ತಪ್ಪುದು ಹಿಡ್ದು ಐಕತ್ ಐದಪ್ತಿ ತಾರೈದು ಹಿಡ್ದು ಐಕ ತಾರದ ಕೊಂಬು ಅವು ಒಂದು ತಾರಾಯಿ ದಿಪ್ಪುನತ್ತೆ ತಾರಾಯಿ ನಟ್ಟು ದಿಪ್ಪುನ ಬರಿಟಿ ಕೊಂಬು ದಿಪ್ಪುನೆ ಐನೇ ಅಕ್ಲೆ ಅವು ಸಮ್ಮಲೆನ ಕೈಟಿಪ್ಪುನೆತ್ತ ತಾರೆ ಸಮ್ಮಲೆ ಪುಣೆ ಆಣನ ಸಮ್ಮಲೆನ ಕೈಟಿಪ್ಪುಂಡವು ಐನ ಬುಕ್ಕೋ ದಾರೆ ಮೈಪುನೆಗು ದುಂಬು ಆರು ಪೂರ ಸಭೆ ಪೋದು ಹಿರಿಯರ್ನ ಅವು ದಾರೆ ಮೈಪುನೆ ಐಕು ದುಂಬು ಪಕ್ಕದಕ್ಕಲ್ಡ ಊರದಕ್ಕಲ್ಡ ಮದ್ಮೆ ಆದ್ಮೇಲೆ ದಯಸೇಗೆ ಜಪ್ಪ ದಾರೆಗೆ ಜಪ್ಪಡವ ಅವನ ಪೇರು ಒಂದು 3 ಸತಿ ಒಪ್ಪಿಗೆ ಇತ್ತು ನೋಡು ಗ್ರಾಮದ ಅನೌನ್ಸ್ಮೆಂಟ್ ಪೇರು ಉಂಡು ಪಕ್ಕದಕ್ಕಲ್ಡ ಊರದಕ್ಕಲ್ಡ ಮದ್ಮೆ ಆದ್ಮೇಲೆ ದೇಶಕ್ಕೆ ಜಪ್ಪಡವೆ ಅಥವಾ ದಾರೆಗೆ ಜಪ್ಪಡವೆ ದಾರೆಗೆ ಜಪ್ಪಡವೆ ಅಂದ ಐದು ಪಕ್ಕ ದೇಶಡು ಕುಲ್ಲಾವೆ ಅಂತ ಪಂಡದು ಅವುಲ ಒಪ್ಪಿಗೆ ತೆತ್ತೊಂದು ಪಕ್ಕದಕ್ಕಲ ಊರದಕ್ಕಲ ಮದ್ಮೆ ಆದ್ಮೇಲೆ ದೇಶಕ್ಕೆ ಕುಲ್ಲಾವೆ ಅವು ಆ ಕ್ರಮ ಐದು ಪಕ್ಕ ಅಕ್ಲು ಒಂದು ವೇಳೆ ದೇಶ ಮಾತ ಆಯಿ ಪಕ್ಕ ಲಕ್ಕುನಿ ನಾಂಡಲ ಪಕ್ಕದಕ್ಕಲ ಊರದಕ್ಕಲ ಮದ್ಮೆ ಆದ್ಮೇಲೆ ದೇಶ ಲಕ್ಕಾವೆ ಅಂದ ದೊಂಪ ಜಪ್ಪೆರೆ ಪೋರೆ ಉಂಟು ಬೇರೆ ಪಣ್ಣೆ ದಾರೆ ಮೈಪುನ ಸಿಸ್ಟಮ್ ಮತ್ತ ದಾರೆ ಐದು ಬುಕ್ಕ ಬೇರೆ ಪಲ್ಲೆಕ್ಕನೆ ಪೂರ ಪರ್ಮಿಷನ್ ದೇತೊಂದು ಅನೌನ್ಸ್ಮೆಂಟ್ ಅವೇ ದಾರದ ದೇತೊಂದು ಆ ದಾರಿ ಗುರಿಕರಣೆ ತಮ್ಮಲೆ ಆಪುನಾಯೆ ದಾರೆ ಮೈಪುನಿ ಅಂದು ಪೊನ್ನಣ ತಮ್ಮಲೆ ಮದಿಮಯನ ಅಡಿಭಾಗ ಪೊನ್ನಣ ಕೈ ಮೇಲ್ಭಾಗ ಬಜ್ಜೆ ಜೀದು ಅರಗು ಪಂಡ್ಲಗಣೆ ಗುಂಡಿ ನೆಟ
ಕೊಂಡು ಇತ್ತಿನ ಅಂಜಿನ ತಾರಾಯ್ದ ನೆಟ್ಟು ದಾರೆ ಮೈಪುಡು ಐಕು ದುಂಬು ಆ ಕಲ ತಾರಾಯ್ದ ದಾರೆ ಮೈಪುನ ಪಿಂಗಾರ ಬಕ್ಕ ಕುಕ್ಕು ತಪ್ಪು ಮತ್ತು ದೀತನ ಉಂಡಾತ ಐನು 10 ಜನಕ್ಕೂ ಮುಟ್ಟಾದ ಕನವಡು ತಮ್ಮಲ್ಲಿ ಆಪುಣ ಮುಂಡಾಸ್ ಕಟ್ಟದು ಐನು ಸುತ್ತ ಅಂತದು ಅಲ್ಪ ಒಂಜಿ ಏನಂತಲೇ ಉಂಡು ಸಭೆ ಸರ್ವೇರಡ ಪುರ್ಪದಾರ ಏರಾದ ಕೊರ್ಪೆ ಉಂಡದು ಏರಾದ ಕೊರ್ಪೆ ಉಂಡದು ಪುರ್ಪದಾರ ಮೈಪುನಾಗ ಏರಾದು ಪುರ್ಪದಾರ ಏರಾವಣೆ ಅಂಚ ಆಣನ ಸಮ್ಮಲನೆ ಇಂಚ ಪತ್ತೊಂದು ಸುತ್ತು ಬರುವಂತೇನ ಪೊಣ್ಣನ ಸಮ್ಮಲೆ ಅಂದ ಪೊಣ್ಣನ ಸಮ್ಮಲೆ ದಾರೆ ಮೈತು ಕೊರಂತೇನೆ ಅಂದ ಇಂಕ ಇಚ್ಚಲ ಒಂಜಿ ನೆನಪು ನಾನು ಎಲ್ಲಿ ಒಂಜಿ ಮಾಮೂಲು ಪೊನ್ನನ ಸಮ್ಮಲೆ ದಾರೆ ಮೈತು ಕೊರ್ಪುನಿ ಅಲಿಯ ಕಟ್ಟು ಸಂತಾನೋಡು ಅವೇಕ್ ಪುಟ್ಟೈನ ಅಮ್ಮಗ ದಾಲ ಬೆಲೆ ಹೆಜ್ಜ ಬಂಡದು ಇಟ್ಟು ತಕರಾರು ಆಯ್ನ ಒಂಜಿ ಮದ್ಮೇಲೆ ಉಂಡು ಗೊತ್ತಾನದ ಇತ್ತೆ ನಿಜವಾದ ಅಲಿಯ ಕಟ್ಟು ಸಂತಾನ ಅಂದ ಅವು ಪೊನ್ನಣ ದುಂಬುದ ಕಾಲೋಡು ಕೆಲವು ಗುರಿಕಾರ ನಾಕ್ಲು ಅಕ್ಕುಳೆ ದಾರೆ ಮೈತದ ನಾಲ ಉಂಡು ಗುರಿಕಾರ ಹಿರಿಯ ಭಾಗ ಅಂದ ಆಕ್ಲು ದಾರೆ ದಾರೆ ಮೈಪುನಿ ದಾರೆ ಮೈತು ಕೊರ್ಪುನಿ ಆತ ಮೂಜಿ ಸರ್ತಿ ದಾರೆ ಮೈಪೋಡು ಐಡ್ದು ಪಕ್ಕ ಕುರಿಕಾರೆ ಮದ್ಮಲೆನೆ ರಡ್ಡು ಕೈಟ್ ಪತ್ತದು ಪಕ್ಕದಕ್ಲ ಊರದಕ್ಲ ಮದ್ಮಲೆಗೆ ಭೂಮಿ ಪುಟ್ಟಾರುಂಡು ಮೂಜಿ ಸರ್ತಿ ಅವು ದಾರ ಏರವನಿ ದಾರ ಮಾಡ್ಪುಣಿ ಮಾಡುದು ದಾರೆ ಮೈಪುನ ಕ್ರಮ ದುಂಬುಲ ಇತ್ತಂಡ ಅಥವಾ ದಾರೆ ಏರದು ಕೊರಂತನೆ ಮಾತ್ರೇನ ದಾರೆ ಮೈಪುನ ಕ್ರಮ ಇತ್ತೆಂಡು ದಾರೆ ಎರೆದು ಕೊಡುವುದು ಒಂದು ಪಂಪುನ ತಪ್ಪುನಿ ದಾರೆ ಎರೆದು ಕೊಡುವುದು ಬಣ್ಣದು ದಾರೆ ಎರೆದು ಬಣ್ಣ ದಾರೆ ಮೈತದು ಕೊರ್ಪುನ ಅಂಚಿನ ಒಂಜಿ ಕ್ರಮ ಏರವುನ ಕ್ರಮ ನಮ್ಮ ಕ್ರಮ ದಾರೆ ಏರದು ಕೊರ್ಪುನಿ ದಾರೆ ಮೈತದು ನಮ್ಮ ಸಂಬಂಧ ಕಟ್ಟದು ಕೊರ್ಪುನಿ ಅತ್ತು ನಮ್ಮ ಅವು ನೀರನ್ನ ಮೈಪುನಿ ಆ ದಾರದ ನೀರುಂಡತೆ ಈ ಏರವ್ನಿ ಪಂಡ ಅಕ್ಲೇನು ಹೊರ ತೀರ್ತು ಕುಲ್ಲದು ಅವು ಶಬ್ದ ದಾರೆ ಮೈಪುನ ಅತ್ತ ನಮ್ಮೆಟ್ಟು ಏರು ನಿಂದೆ ಅವಳು ಐಟುಂಡತೆ ದಾರೆ ಒಂಜಿ ಸರ್ತಿ ಮೈತದು ಹೊರ ಹಾಕ್ಲೇನು ಕುರ್ಸುಡು ಕುಲ್ಲ ಅದು ಲಕ್ಕ ಎರಡು ಐದ ಕುಡ ಮೈತದು ಕುಡ ಕುಲ್ಲ ಅದು ಲಕ್ಕ ಎರಡು ತುಂಬ ಅಂಚೆ ಇತ್ತನು ಎನ್ನ ಮದುವೆ ಅನ್ನಾಗ ಅಂಚೆ ಇತ್ತನು ಗುರಿಕಾರ್ ನಕಲು ಮೂಜಿ ಸರ್ತಿ ಮೈಪೇರ ಇತ್ತನು ಮೈತದು ಕುರ್ಸುಡು ಹೊರ ದಾರೆ ಮೈತು ಕೊರಂದಾಡೆಗ್ ಸಂಬಂಧ ಒಂದು ಆಪುಂಡು ಬೊಕ್ಕ ಪೊಣ್ಣನ ಸಮ್ಮಲೆ ದಾರೆ ಮೈತು ಕೊರ್ಪುನಿ ಬಂಡ ಪೊಣ್ಣನ ಸಮ್ಮಲೆ ತಮೇರಿ ಪೊಣ್ಣಗ ತಮೇರಿ ಸಮ್ಮಲೆ ನಮ್ಮೆಟ್ಟು ಅಪ್ಪೆ ಕಟ್ಟು ಅಲ್ಲಿಯ ಕಟ್ಟು ತಮ್ಮಲೇನಿ ದಾರೆ ಮೈಪೊಡು ತಾಂಕನ ಅಮ್ಮೆರ ಆದಿತ್ತಂಡಲ್ಲ ಎಲ್ಲ ಪೊಣ್ಣಗೆ ಹೆಚ್ಚು ಕಡಿಮೆ ಅಂಡ ಪಾರ್ಬರ್ಪುನ ಡೈನಿ ಸಮ್ಮಲೆ ಪೂರ ಆರಬಾರ ಅಂದು ಇತ್ತೀನಿ ಸಮ್ಮಲೆಗೆ ಅಂಚಾಯಿನದ ಹತ್ರ ಸಮ್ಮಲೇನೆ ದಾರೆ ಮೈತು ಕೊರ್ಪುನ ಕ್ರಮ ಇತ್ತೀನಿ ದಾರೆ ಏರವನೆಕ್ಲ ದಾರೆ ಮೈಪುನೆಕ್ಲ ವ್ಯತ್ಯಾಸದಾದ ದಯಬಂಡ ಇತ್ಯದ ಕೆಲವು ಕಡೆಟ್ಟು ಕೇನೊಂದು ನಂಚಿನ ವಿಷಯ ದುಂಬುದ ಕಾಲೋಡು ನಮ್ಮೆಟ್ಟು ದಾರೆ ಏರದ ಕೊರ್ಪುನ ಕ್ರಮ ಮಾತ್ರ ಇತ್ತನೆ ದಾರೆ ಏರವನಿ ಪಂಡ ನಮ್ಮ ಸಂಬಂಧ ನಾವು ಒರಿತೋನಿ ದಾರೆ ಮೈತದ ಅಡೆಗೆ ಮುಗಿತದ ಬುಡ್ಪು ನಾವು ಅತ್ತು ನಮ್ಮೆಟ್ಟು ನಮ್ಮ ಕಟ್ಟಡು ಆ ಪೊಣ್ಣನ ಕುಲದಿಂದ ಹೊರಗೆ ಕೊಟ್ಟೆಯನ್ನು ಕುಲದಿಂದ ಹೊರಗೆ ಪನ್ಪನ ಕ್ರಮ ಇಜ್ಜಿ ದಾರೆ ಏರವನೆ ದಾರೆ ಏರದು ಪಂಡ ನಮ್ಮ ಮಿತ್ತ ದೆತೊನ್ನಿ ಅತ್ತಂದೆ ಐನ ಮೈತದ ಮುಗಿಪು ನಾವು ಅತ್ತು ನಮ್ಮ ಸಂಬಂಧ ಕಡಿಪು ನಾವು ಅತ್ತು ನಮ್ಮೆಟ್ಟು ಸಂಬಂಧ ಒರಿಪು ನಾವು ಅಂಚೈನೇರ್ದ ಹತ್ರ ದಾರೆ ಏರ ಒಂದಿತ್ತೀನಿ ನಮ್ಮೆಟ್ಟು ಐಡ್ದ ಬೊಕ್ಕ ಅವೇಡ್ದ ಬೊಕ್ಕ ದೇಸೆಗೆ ಕುಲ್ಲವನ ಕಂಚಿ ದೀಪನ ಕ್ರಮ ಎಂಚೆ ಎತ್ತುಂಡು ದೇಸೆಗೆ ಕುಲ್ಲವನ ಕಂಚಿ ದೀಪನ ಕ್ರಮ ಎಂಚೆ ಎತ್ತುಂಡು ಅವು ಇತ್ತೆ ಪಂಡ್ಯರತೆ ಮೆಕ್ಕ ಆಕೆ ಸೂತ್ರಧಾರಲು ಗುರ್ಕಾರನಕ್ಲಿ ಬರ್ಪೇರೆ ದಾರಿಗೆ ಕುಲ್ಲನಗಲ ಏತು ಸುತ್ತು ಬರಿಯರು ಉಂಡು ಅತೆ ಅಂದೆ ಮೂಜಿ ಸುತ್ತ ದೀಪ ಐನ್ ಸುತ್ತಿಪ್ಪುಂಡು ಒಂಜೆಟ್ಟು ಅರಿದಿ ದೀಪೇರು ಒಂಜಿ ದೀಪ ಕಾಲು ದೀಪ ದೀಪೇರು ಐನ್ ಸುತ್ತು ಬರ್ತದೆ ಆ ಮದುವೆ ಆದ್ಮೇಲೆ ದಾರೆ ಗುಲಾಬ ಅನ್ಪೇರೆ ಉಂಡದು ಮೂಜಿ ಸರ್ತಿ ಲೆಪ್ಪೇರೆ ಉಂಡು ಲೆತ್ತು ಬಂಡದು ಕುಲ್ಲಾಬೇರೆ ಕುಲ್ಲದನಗ ಒರಿ ಅಲ್ಪ ಬರೆಯರೆಲ್ಲ ಉಂಡೆ ದಾರೆ ಕುಲ್ಲದನಗ ಪೈಸೆ ದೀಟ್ನಾಗ ಏನ ಚೀಟ್ಲ ಬಂತೋಣಿರುಂಡು ಆ ಜೋಡ್ ಲೆಪ್ಪೇರುಂಡು ಮಿತ್ತ ಗುತ್ತದ ನಾರಾಯಣ ಮೂಲ್ಯರ್ನ ರೂಪಾಯಿ ರಡ್ಡೇ ಇಂಚ ಅಲ್ಲಿ ಲೆಕ್ಕದ ಅಲ್ಲಿ ಲಿಸ್ಟ್ಲ ಬಂದೋಡು ಆ ಪೈಸೆ ಎಂಕ್ಲ ಗೊತ್ತು ನಮ್ಮ ಲೆಕ್ಕದಿ ಒಂದಿತ್ತೇರಿ ಆಯ್ ಪೈಸೆ ಎತ್ತಿದಿ ಇತ್ತೇ ಬಂಡದು
ನಮ್ಮ ನೆಕ್ಸ್ಟ್ ಇಲ್ಲಡೆ ಮದಿಮೆ ಪೋನಾಗ ಆಯ್ಕೆ 1 ರೂಪಾಯಿನ ಸೇರ್ಸಾದಿ ಓಡು ಮಲ್ಲ ಅಕ್ಲ ಕಾಸಾಗ್ಲು ಒಂದು ಮಾರಿ ಬಾಸ್ತಿತ್ತನ 500 ರೂಪಾಯಿ 500 ರೂಪಾಯಿ ದಿವೊಂದಿತ್ತೀರಿ ಇದನ್ನ 1 ರೂಪಾಯಿ 2 ರೂಪಾಯಿ ಅಲ್ಲಿ ಲೆಪ್ಪುನ ಬಾರಿ ಸೋಕಿತ್ತಂದು ಬರೀ ಪ್ರತಿಯೊಂದು ಜನ ಲೆಪ್ಪೋಡು ಆಯ್ ಒಂದು ಪಟ್ಟಿ ಮಂತೊಂದು ಪೋಂತೇರು ಇಂದು ದಾರೆಗೆ ಕುಲ್ಲಾದ ಒಂದು ಆ ಕಂಚಿದ ಎಂಚಿನ ಕಂಚಿದ ಐಟುಂಡು ಐಟಿ ಕಂಚಿದ ಆ ಕಂಚಿಡ್ಲ ಉಂಡು అని ಇತ್ತ ಇಂದು ಡೌರಿ ಪನ್ಪೇರತ್ತೆ ಅವಾಗ ಬದಿ ಇತ್ತಿಂಡಿ ಆ ಕಂಚಿಡಿ ಎತ್ತು ದೀಪ ಅಂದಿಗೆ ಏನಂತಾರೆ ಬದಿಯಿಂದ ಹತ್ತಿ ಕಂಚಿಡಿ ದೀಪನ ಪಾಯ್ಸೆ ಅವು ಮದಿಮೆ ಪೊಣ್ಣ ಕಡೆ ತಗ್ಲಿ ಕಂಚಿಡಿ ದಿವೋಡು ಅಲ್ಪ ಅಲ್ಲಿ ಲೆಕ್ಕಾಚಾರ ಮಂತದೆ ಗುರಿಕಾರೆ ದೀಪನ ಐಟು ಮಿಕ್ಸ್ ಆಯ್ರೆ ಬಲ್ಲಿ ಕಂಚಿಡಿ ಆಯ್ತು ದೀಪ ಅಂಡದು ಐಟಿ ಚರ್ಚೆ ಯಾರಂಡು ಮತ್ತೆ ಯಾನಿ ಈತ ದೀಪೆ ಆತ ದೀಪೆ ಬಂಡದು ಆ ಕಂಚಿಡಿ ಪೈಸೆ ದೀನವಲ್ಲ ಅವು ಇದಕ್ಕೆ ಅವು ಸೇರಂಡು ಮದಿ ಹಾಂ ಅತ್ತಿತ್ತ ದಾರಿ ಬೇರೆ ಪಣ್ಣೆತ್ತ ಅಂದು ನಿಘಂಟಾದಿಪ್ಪುಂಡು ಅವೇ ಬದಿ ದತ್ತಿ ಏತಿ ಕಂಚಿಡ್ ದೀಪುಣೆ ಎತ್ತಂದಿಗೆ ಬದಿ ಎತ್ತಂದು ಹೊರಡೆ ಎದ್ದಿ ಇತ್ತೆ ಅವು ಬದಿ 5 ಕಡ್ಡೆ ಉರಿ ಬತ್ತನೆ ಇನಿತ ಈ ಕೂಟೋಗು ನಮ್ಮ ಪ್ರಕಾಶ್ ಬುಡ್ರಿಯ ಪನ್ಪುನಾರು ಬೈದೇರೆ ಅರೇನು ಇನಿ ನಮ್ಮ ಕಾರ್ಯಕ್ರಮದ ಪರವಾದ ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇನೊಂದಿಲ್ಲ ಆದರಣೀಯ ಆತ್ಮೀಯರೈನ ಪ್ರಕಾಶ್ ಬುಡ್ರಿಯ ಮೇರಿನ ಗೌರವ ಉಪಸ್ಥಿತಿನ ಗೌರವಿಸ ಒಂದು ಹಿರಿಯರೈನ ಶ್ರೀ ಚಂದಪ್ಪ ಮುಲ್ಯದ ಆರೆಗೆ ಒಂಜಿ ಸಾಲದ ಮರ್ಯಾದೆಯನ್ನು ಕೊಡ್ದು ಗೌರವಿಸೋಡು ಪಂಡದ ಕೇನೊಂದು ಅವೆಡ್ದು ಬೊಕ್ಕ ಮದಿಮೆದ ವಿಷಯಡು ದೇಸೆ ಕುಲ್ಲವನ ಕಂಚಿದೀಪನ ವಿಷಯದ ಬಗ್ಗೆ ಆಂಡ್ ನನ್ನ ದುಂಬುಗು ಸಿರ್ದೇಸಿ ಕಟ್ಟು ನಂಚಿನ ಕ್ರಮ ಸಿರ್ದೇಸಿ ಒಂಜಿ ಪೊಣ್ಣು ಮಗಲೇನು ಅಪ್ಪ ಅಮ್ಮೆ ಪೆದ್ದದು ಸಾಂಕದು 10-15 ವರ್ಷ ದುಂಬು ಮದ್ಮೆ ಅವಡು ನಾನು ಇತ್ತೆ ದುಂಬು 10 ವರ್ಷ ಅಂಡ ಮದ್ಮೆ ಅವಂತನು ಎಂಕ್ಲನ ಅಪ್ಪ ಮತ್ತು 10 ವರ್ಷ ಪೊಣ್ಣು ಮಕ್ಳು ಮದಿಮಲ ಆತಿನಿ ಕಂಡಣಿ ಇಲ್ಲ ಮದಿಮೆ ಆದ ಪೊಣ್ಣು ಮಗಲೇನು ಸಾಂಕದು ಅಲ್ಲಿಗೆ ವಿದ್ಯೆ ಬುದ್ಧಿ ಮಾತ ಕಲ್ಪದಾದ ಒಂಜಿ ಆನಗ ದಾರೆ ಮೈತು ಕೊರೋಡ್ನಾಂಡ ಆ ಪೊಣ್ಣನ ಖರ್ಚಿನ ದುಂಬುದ ಕಾಲೋಡು 1.25 ರೂಪಾಯಿ ಸಿರ್ದೇಸಿ ಒಂಜನ ಸಿರ್ದೇಸಿ ಬಂಡದು ಸಿರ್ದೇಸಿ ಬಂಡ ಪೊಣ್ಣನು ಸಾಂಕಿನ ಹತ್ತನೇಟಾಗಿ ಅಪ್ಪ ಅಮ್ಮೆ ಸಾಂಕಿನಕ್ಕೆ ಆನ ಆಯ್ನಾಯೇ ಪೊಣ್ಣನು ಅವು ಕನ್ಯಾದಾನ ಈತ ಎಕಡೆ ಪಣ್ಣಿನ ವಿವರ ಬೇತೇವು ಕನ್ಯಾದಾನ ಮಂತು ಕೊರ್ನಾಗ ಐಕ್ ಪ್ರತಿರೂಪವಾದ ಮಾಮಿಗೆ ಎಂಚಿನ ಕೊರ್ಪೆ ಅಪ್ಪ ಅಮ್ಮಗ ಪೊಣ್ಣನ ಅಪ್ಪ ಅಮ್ಮಗೆ ಎಂಚಿನ ಕೊರ್ಪೆ ಆತು ಕೊರಡು ಯಾನು ಒಂಜಿ ಇದು ದಿಗಡು ಬಂತೆ ಪೊಣ್ಣನ ಆತು ತೂಕದ ಬಂಗಾರದ ಸಿರ್ದೇಸಿ ನಿಕ್ಲು ಕಟ್ಟೋಡು ಒಂದು ಅವು ಕ್ರಮ ಚಾಲ್ತಿ ಇತ್ಯದ ಅರ್ಥ ಅನ್ನತ್ತ ಅವು ಕೆಲವೇರು ದುಮ್ಮು ಎಂಜಿನ ಮಲ್ತೊಂದೇವ್ರು ಬಂಡ 50,000 ಬದಿನಾಂಡ ಐಟ್ ಕಮಿಷನ್ ಐಕ್ ಈತ್ ಪರ್ಸೆಂಟೇಜ್ ಒಂದು ಬದಿ ಒಂದು ಕಟ್ಟೋಡು ಅವು ಅಂಚಿನ ಲಡೈ ಆಯ್ನಲ್ಲ ಉಂಡು ಎನ್ನ ಸಂಬಂಧೋಡು ಅರ್ಥ ಅನ್ನತ್ತ ಕಮಿಷನ್ ಏಜೆಂಟ್ ಇಲ್ಲ ಬದಿ ತಮಿತು ಅವು ಕ್ರಮಣೆ ಹತ್ತವು ಆ ಬದಿ ತಮಿತ್ತು ಕಟ್ಟುನ ಉಂಡತ್ತ ಈತೆ ಸೆಟ್ರ್ ನಾಲ್ಕು ದುಂಬು 1 ಲಕ್ಷ ಕಟ್ಟುಂಡ ಈತೆಗೆ ಬದಿ ಕೊರಡು ಇತ್ತಂಡು ಅವು ನಮ್ಮೆಟ್ಟು 50,000 ಮಲ್ಲ ಬದಿ ಆತಂಡು ಆಂಡ ಯಾನು ಇತ್ತದು ಯಾನು ಪನ್ಪುಣಿಂದ ಆಂಡ ಅವು ಪೊಣ್ಣನು ಸಾಂಕಿನೇಕ್ ಐಕ್ ಕೊರ್ಪುನಂಚಿನ ಪರಿಹಾರ ಅವು ಏತು ಕೊರ್ಪಾರ ನಿಕಳು ಐಕ್ ನಿಘಂಟು ಮನ್ಪೆರೆ ಬಲ್ಲಿ ಪೊಣ್ಣ ಬದಿ ಮಹೇಶ್ ಬದಿತ ವಿಷಯಡು ನಿಘಂಟು ಆಯರೆ ಬಲ್ಲಿ ಬದಿ ಅವು ಅಕಲು ಒಂಜೆ ದುಂಬುದ ಕಾಲಡು ಒಂಜೇ ಕಾಲು ಅವಳು ಸಿರ್ದೇಸಿ ಸಿರ್ದೇಸಿ ಅರಿವಣಗು ತಟ್ಟು ಒಂಜಿ ಪಾವಳಿನ ಕೊಟ್ಟುದು ಕೊರ್ಪುನಿ ಅವು ಏತು ಅಕ್ಲು ಇಷ್ಟ ಕೊರ್ಪೇರ ಆತೇನು ಕೆಲವರು ಇನ್ನು ತೂಕ ಅನ್ಪೇರು ಎಂಕ್ಲು ಬತ್ತಿನ ಬಸ್ತ ಖರ್ಚು ದಿಕ್ಕುವ ಅಥವಾ 1% ಏತಾಂಡು ಅಂಚ ಮಾತಾಪುಂಡು ಅವು ಮತ್ತು ಬಲ್ಲಿ ಅವು ಇರು ಬರೆಪುಂಡು ನನ್ನದಕ್ಕೆ ಬರ್ಪುಂಡ ದುಂಬು ಎಂಚೆನೆ ತಿಂದು ಬನೋಡು 1.25 ರೂಪಾಯಿ ಸಿರ್ದೇಸಿ ಕಟ್ಟುಣ ಕ್ರಮ ಗೊತ್ತಾನತಾ ಹಾಂ ಅದನ್ನು ಗೊಬ್ಬರ ಕಾಲುಡು 1.25 ರೂಪಾಯಿ ಆಂಡ ಯಾನಕ್ಕೆ ಎಂದಿನ ಎಂಕಲ ಅಮ್ಮೇರ್ನಕಲ ಕಾಲುಡು ವರನ್ ಎನ್ನ ನೇಲೆ ಮೇಲೆ ಮದ್ಮಾನಗ ನಿಕಲ ಉದ್ಯಾರೋಡು ಕೊಂಡಾತೀನಿ 16 ರೂಪಾಯಿ ತಿಂತೀನಿ 3 ವರನ್ ತಿಂತೀನಿ 4 ವರನ್ ಸಿರಿದೇಶಿ ಹಿಡಿದೇವೆ 4 ವರನ್ ಅಂಚೆ ದುಮ್ಮ ವರಂದ ಲೆಕ್ಕ ಏತು ಕಮ್ಮಿ ಆವಡು ಅಕಲ ಇಲ್ಲದ ಗೌರವ ಇಂಕಲ ಕೊಳ್ಳದ ಇಲ್ಲದ ಗೌರವ ತಕ್ಕ 4 14 ರೂಪಾಯಿ ದೀತೀನಿ 16 ರೂಪಾಯಿ ಕಂಚಿ ಹಿಡಿದಿದ್ದೀನಿ ಅದು 16 ರೂಪಾಯಿ ಒಂದು ಸಿರಿದೇಶಿ ಹಿಡಿದ 14 ರೂಪಾಯಿ 4 ವರನ್ ಅವು ವರನು ಬಂಡ ಎಂಚಾಯ ಅರೆ ಅವು ವಾರೂಪ ಒನ್ನ ಕೊರ್ಪ ಮದ್ಮಲೆ ಕೊರ್ಪನ ಗೌರವ
ವರನ ಪಂಡ ವರನ ಪಂಡ ಏತ್ 4 ರೂಪಾಯಿ. ಯಾನು ತೆರೆಯೊನ್ನ ಮಟ್ಟಿಗೆ ಯಾನು ಪೊನ್ನ ನನಗೆ ಗಂಟೆ ಆಯ್ಬೇಕು ಕೊಂಚ ಬದಿ ಇಂದು ಒಂಜಿ ಗಂಟೆ ಅಂತ ಇಪ್ಪೇರು ಪೊನ್ನ ಕೊಡ್ದಾಕ್ಲಿ ಈತು ಬದಿ ಕೊರೋಡು ಒಂದು ಐತ ಬದ್ದಲ್ಗ ಆ ಬದಿ ಕೊರ್ನಿಗೆ ಎಂಕ್ಲೆ ಪಿರ ಏತು ಕೊರ್ಪಾರು ಐನ ಸಿರ್ದೇಸಿ ಎಂದು ಪನ್ನೊಂದಿತ್ತೆ ದುಂಬು ಯಾನು ಒಂಜಿ 30 ವರ್ಷದ ಅನುಭವ ಬನ್ನಿ ನಾನು 48 ವರ್ಷ ನನಗೆ 30 ವರ್ಷದಿಂದ ಎನ್ನ ಅಕ್ಕನಕ್ಲ ಮದ್ಮೇಡ್ಲೆ ಎಂಕ್ಲು ಕೊಡ್ತಾ ಅಂಚ ಅಂದಿತ್ತೇನೆ ಬೊಕ್ಕ ಇತ್ತ ಎಂಚ ಅಂತ ಗೊತ್ತು ನಿಕ್ಲೆ ಹಿರಿಯಾಕ್ಲು ಉಳ್ಳಾರು ಎನ್ನ ಅಭಿಪ್ರಾಯ ಆ ಬದಿತ್ತ ಬದ್ದಲ್ಗೆ ನಿಕ್ಲಿ ಎಂಕ್ಲೆ ಪಿರ ಏತು ಕಟ್ಟುವಾರು ಅವು ಸಿರ್ದೇಸಿ ಎಂದು ಅನ್ನೊಂದಿತ್ತೆ ಅವು ಯಾಪ ಬದಿ ಪನ್ಪು ನಾವು ನಮ್ಮ ನೆಟ್ ಸಮಾಜ ಬತ್ತಂಡ ಅಪಗ ಅವು ಆ ರೀತಿ ಅದು ಬದಲಾಯಿನಿ ನಿಜವಾದ ಬದಿ ಕೊರ್ಪುನನೆ ಇಜ್ಜಂಡು ನಮ್ಮೆಟ್ಟು ಬದಿ ಕೊರಂದೆಲ್ಲ ಕೊರ್ಜಿಂಡಲ ಅಕಲು ಸಿರ್ದೇಸಿ ಕಟ್ಟೋಡಿ ಪೊಣ್ಣನ ಕೊನೋನಾಗ ಅಕಲು ಪೊಣ್ಣಾಗ ಸಿರ್ದೇಸಿ ಕಟ್ಟದೆ ಇಲ್ಲೇ ತಂದು ಪೋಡು ಅವು ಅಕಲೆಗೆ ಸಮಾಧಾನಗ ಅತ್ತಂಡ ಖರ್ಚಿಗ ಎಂಚಿನನೇ ಆವಡು ಅವು ಆನ ಕೊಡಿದಕ್ಕಲ ಒಂಜಿ ಮರ್ಯಾದೆ ಪೊಣ್ಣಾಗ ಸಿರ್ದೇಸಿ ಕಟ್ಟದು ಪೊಣ್ಣನ ಲೆತ್ತೊಂದು ಪೋಪು ನೀನು ಒಂಜು ವೇಳೆ ದುಂಬು ಸಿರ್ದೇಸಿ ಕಟ್ಟುಜಿಂದ ಬಂಡ ಪೊಣ್ಣೊಚ್ಚಿದು ಕೊರಿಯರಿಜ್ಜಿ ಪೊಣ್ಣೊಚ್ಚಿದು ಕೊರಿಯರೆ ಪೊಣ್ಣ ಕೊಡಿದಕ್ಕಲು ತಯಾರಿಜ್ಜ ಪನ್ಯವು ಎಂಕುಲು ಪೊಣ್ಣೊಚ್ಚಿದು ಕೊರ್ಪುಜ ನಿಕ್ಕಲು ಸಮ್ಮನ ಬತ್ತದು ಪೊಣ್ಣನ್ಲೆ ತಂದು ಪೋಲೆ ಅಂಚಿನ ಕ್ರಮ ದುಂಬು ನಡುತ್ತೊಂದಿತ್ತನಿಗೆ ದುಂಬು ಅಮ್ಮೆರ್ಲ ಪನ್ನೊಂದಿತ್ತೇರು ಪೊಣ್ಣೊಚ್ಚಿ ಸಿರ್ದೇಸಿ ಕಟ್ಟುಜಿಂದ ಪೊಣ್ಣೊಚ್ಚಿದು ಕೊರ್ರೆ ಅಲ್ಲಿ ಪೊಣ್ಣೊಚ್ಚಿದು ಕೊರಿಯರೆ ಇಜ್ಜಿ ಅಕುಲು ಪೊಣ್ಣು ಬೋಡ್ನ ಬತ್ತದ ಸಮಾನದು ತಿಂದದು ಪೋವಡ್ಲೆ ತಂದು ಪಂಡ ಆ ಸಿರ್ದೇಸಿಗೆ ಆತ ಮರ್ಯಾದೆ ಇತ್ತಂದು ಇತ್ತೆಲ್ಲ ಕಟ್ಟೋಡು ಸಿರ್ದೇಸಿ ಕಟ್ಟೋಡೆ ಇತ್ತೆಲ್ಲ ಕಟ್ಟೋಡೆ ಬದಿ ಇಜ್ಜಿಂಡಲ್ಲ ಕಟ್ಟೋಡು ಸಿರ್ದೇಸಿ ಕಟ್ಟುನ ನಮ್ಮ ಕಟ್ಟಲೆ ಐನು ಬುಡಿಯರ ಬಲ್ಲಿ ಸಿರ್ದೇಸಿ ಕಟ್ಟೋಡೆ ಅಂಚಂದ ಸಿರ್ದೇಸಿ ಕಟ್ಟಿಜಿಂಡ ಪೊಣ್ಣೊಚ್ಚಿದ ಇದೆ ತೊನ್ವಾರ ಪೊಣ್ಣೊಚ್ಚಿದ ತೊನ್ ಜರ ಪೊಣ್ಣೊಚ್ಚಿದು ಕೊರಡಾಂಡ ಸಿರ್ದೇಸಿ ಕಟ್ಟೋಡೆ ದುಂಬು ಸಿರ್ದೇಸಿ ಕಟ್ಟಂದೆ ಪೊಣ್ಣೊಚ್ಚಿದ ಕೊರ್ರೆ ಇಜ್ಜಿ ಮದುಮೆದೆ ಕಾರ್ಯೋಡು ಲಾಸ್ಟಿಗೆ ಒರಿಯುನಿ ದೊಂಪ ಜತ್ತದಾಯಿ ಬೊಕ್ಕ ಅಷ್ಟದಿಕ್ಪಾಲಕೇರಡ ದಿಕ್ಪಾಲಕೇರೇನು ಪ್ರಾರ್ಥನೆ ಮಂತದ ಬತ್ತದಾಯಿ ಬೊಕ್ಕ ಒಣಸು ಬಲ ಪೊಣ್ಣು ನುಪ್ಪು ಬಲಸೋಡು ಕಂಡಣ್ಯಾಗ ಅಡಿಗೆ ಮಂತದ ಬಲಸೋಡು ದುಂಬುದ ಕಾಲೋಡು ಇತ್ತೇಂಜಿನ ಮಂಡ ಮಂತಿನ ಅಡಿಗೆನು ಬಲಸೋಡು ಮೆಲಸಿನೇಕ್ಕೆ ಒಂಜಿ ಮರ್ಯಾದೆ ಕೊರೋಡು ಆಯ್ತೊಟ್ಟಿಗೆ ಒಣಸು ಬಲಸುನಿಗೆ ದುಂಬು ಪೊಣ್ಣೊಚ್ಚಿದು ಕೊರಿ ಬೊಕ್ಕ ಹಾಲು ಕೊಂದ್ಲೆ ತೊಂಪೋದು ಬಲಸುನಿ ಪೊಣ್ಣೊಚ್ಚಿದು ಕೊರೋಡು ಅಂಡ ಸಿರ್ದೇಸಿ ಕಟ್ಟೋಡು ಅವು ಐಕ ಲಿಂಕ್ ಅವು ಸಿರ್ದೇಸಿ ಕಟ್ಟಂದೆ ನುಪ್ಪು ಬಲ ಒಂದು ಪೊಣ್ಣೊಚ್ಚಿದು ಕೊರಿಯರೆಜ್ಜಿ ಪೊಣ್ಣೊಚ್ಚಿದು ಕೊರಿಜಿಂದಂಡ ನುಪ್ಪು ಬಲ ಸರಿಜ್ಜಿ ನುಪ್ಪು ಬಲ ಸಿಂದಂಡ ಮದ್ಮೆ ಆದ್ಮೇಲೆ ಉಣಿಯರೆ ಅವು ಸಿದ್ಧಾಂತ ಐಕ್ ಸರಿಯಾದ ಅಮೆಂಡ್ಮೆಂಟ್ ಪಂಡ ಇಂಜಿನ ಮಂಡ ನಿಕ್ಳು ಸಿರ್ದೇಸಿ ಫಿಗರ್ಡ್ ಪೋಚಿ ಪೊನ್ನಾಗ ನಿಕ್ಳು ಮರ್ಯಾದೆ ಕೊರ್ಗು ಆಣ ಪಾಲದಾಕ್ಲು ಪೊಣ್ಣನ್ನು ಸಾಂಕಿನೆಕ್ ಏತು ಕೊರ್ಪರು ಆತು ಕೊರ್ಲೆ ಅಂದು ಯಾನು ಒಂಜಿ ಸಿರ್ತೆ ಅವೆ ಪಂಡಿನೇನು ಪಂತಿನ ಏತು ನಿಕ್ಲೆಗ್ ಎಂಕ್ಳು ಬಂಗಾರದ ಲೆಕ್ಕನ ಪೊಣ್ಣನ್ನು ಮದ್ಮೆ ಅಂತ ಕೊರ್ತಾ ಬಂಗಾರದ ಆತೆ ತೂಕದ ಅಲ್ನಾತೆ ತೂಕದ ಪೊಣ್ಣ ಬಂಗಾರ ಕೊರ್ಲೆ ಅನ್ನೋದು ಒಂಜಿ ಲೇಸರಿ ಯಾನು ಬಾಯಿ ಬಿಡ್ದು ಪಂತಿನ ದುಂಬು ಅಡಿಗೆ ಮಂತದ ಆಯಲೆ ಪೊಣ್ಣನ್ಲೆ ತೊಂದು ಪೋದು ನುಪ್ಪಲ ಸುನಿ ಅಂಚ ಬೊಕ್ಕ ಅಂದು ಲೆತ್ತೊಂದು ಪೋದು ಆಯ ಒಂಜಿ ಪೋದು ಇಲ್ಲಡೆ ಪೋದು ದಿಗಡು ನಾಲಿಲ್ಲ ಬೆಂದದು ಕಂತದು ಅಲ್ದ ಬೇಯ್ಪದು ಉನ್ಪು ಬಲಸುನಿ ಮಲ್ತದ ಅಲ್ಲಿ ಬೇಲೆ ಮಲ್ತಿನೇಕು ಸುರುತ್ತ ಮರ್ಯಾದೆ ಆಯ ಅಲೆಗೆ ಕೊರಡು ಅತ್ತ ದುಂಬದ ಕಾಲಘಟ್ಟೋಡು ಸಾಧಾರಣ ಒಂಜಿ 50-60 ವರ್ಷ ದುಂಬದ ಕಾಲಘಟ್ಟೋಡು ಮದಿಮೆ ಆಯ್ನ ಮದ್ಮೆ ಆಪಡತ್ತೆ ಆ ದಿನ ತಾನಿ ದಾರ ದೇಶ ಜತ್ತದ ಒಣಸಿಗೆ ಬೋಪೇರತ್ತೆ ಆ ಪೊರ್ತುಗು ಮದಿಮೆಯಾಗ ಆ ಒಂಜಿ ಉಣುಪು ಬಲಸುನ ಕ್ರಮ ಉಂಡು ಇತ್ತೆ ಮಂತ್ ಫ್ಯಾಷನ್ ಅಂದ ಅವು ದುಂಬು ಇತ್ತನ ಕೇನ್ನೆ ಇತ್ತನಿ ಎನ್ನೆಟ್ಟಿತ್ತನು ನುಪ್ಪು ಬಲಸುನ ಎಂಕ್ಳು ಪನ್ಪೆ ಗುರಿಕಾರನಾಕ್ಲನ ತಿಳುವಳಿಕೆದ ಕೊರತೆಡು ಅಂಚಾಪನಿ ಆಕ್ಳು ಪೂಜೆರು ಆಕ್ಳು ಬಕ್ಕ ಒಂಚೂರು ಮಸ್ತಾದ ಪೋರೆ ಆಕ್ಳು ಪೋದು ಪೋರು ಸುಧಾರಿ ಪುಳ ಇಂಕ್ಳು ಪೋದು ಒಂದು ಅವು ಕ್ರಮಬದ್ಧವಾದ ಎಂಚಿನ ಬಂಡ ಬಾಕಿದ ಸಮಾಜೋಡು ನಮ್ಮ ಹಿಂದೂ ಸಮಾಜೋಡೆ ಬಾಕಿದ ಸಮಾಜೋಡು ಏಳುದಿಂತ ಮದ್ಮೆ ಅಕ್ಕಳು ಓಕ್ಲಿಗೊಬ್ಬೆರಂಡು ಕೆಲವು ಕಾರ್ಯಕ್ರಮಗಳು ಉಂಡು ಆಂಡ ನಮ್ಮೆಟ್ಟು ಕಾಲಿ ಒಂಜಿ ನುಪ್ಪು ಬಲಸುನ ಉಂಡು ದುಮ್ಮುಲ ಇತ್ತಂದು ಎನ್ನ ಸಂದರ್ಭಡ್ಲ ಇತ್ತಂದು ಅಂಜನೆ ದುಂಬುದ ಕ್ರಮ ದೇಶ ಹಿಡ್ದು ಲಕ್ಕವಣ ದೊಂಪ ಜಪ್ಪನ ಕ್ರಮ ದೇಶ ಹಿಡ್ದು ಲಕ್ಕವಣ ದೊಂಪ ಜಪ್ಪನ ಕ್ರಮ ಗುರಿಕಾರನಕ್ಲು ಪಕ್ಕದಕ್ಲದ ಊರದಕ್ಲದ ಒಪ್ಪಿಗೆ ತೆತ್ತೊಂದು ದಾರೆ ಮೈಪುವೆರು ಮಾತ ಮನ್ಪುವೆರು ಅಂಡ ದುಂಬುದ ಭಟ್ರನಕ್ಲು ಮಂತ್ರ ಘೋಷಣೆ ಅಪ್ಪಗ ಇಜ್ಜಾಂಡು ಗೊತ್ತಾಣತ ಆಂಡಲ್ಲ ಇತ್ತೆಲ್ಲ ಭಟ್ರನಕ್ಲ ಮುಖಾಂತರ ದಾರೆ ಎರೆದು ಮಂತದ್ದು ಸಪ್ತಪದಿ ತೋರಿ ಪುಣಂಚಿನ ಕ್ರಮ ಮಾತ ಮಂತುಂಡಲ್ಲ ಅಷ್ಟದಿಕ್ಪಾಲಕೆರಡ ಅರಿ ಮಿಕ್ತು ಪಾರವನಿದಾಯೆ ಏನು 4 ದಿಕ್ಕಿಗೆ ಇಂಚ ಲೆಕ್ಕಂಡ 4 ಎನ್ಮ ದಿಕ್ಕಿಗೆ ಅಷ್ಟದಿಕ್ಪಾಲಕೆರು ಅಕ್ಲು ಮದಿಮಾಯಿನೇಕ್ ಸಾಕ್ಷಿ ಪಂಡದು ಮಿತ್ತು ಅರಿಪಾರದು ಭೂಮಿ ಪುಡ ಅವನಂಚಿನ ಒಂಜಿ ಕ್ರಮ ಅವು ಅಕ್ಲಿಗೆ ಮದ್ಮೆಯನೇಕ್ ಸಾಕ್ಷಿ ಅವು ಅರ್ಥ ಆಣದ ಐಕ್ ಪಡೋದು ದೊಂಪ ಜತ್ತದು ಅವು ಪೋಪುನಿ ಪಿರ ಅಕ್ಲು ಅಲ್ತುಡ್ದು ದೊಂಪ ಜತ್ತಿನ ಅಕ್ಲು ಪಿರ ಬರೋಡು ಅಂಡ
ಅಕ್ಲು ಪಿರ ಸುರುಡ್ದು ಕಾರು ದೆಕ್ಕದು ಆರತಿ ಮಂತದು ಕುರ್ದಿ ಮಂತದು ತುಲಾಯ್ ಬರೋಡು ದೇಶ ಹಿಡ್ದು ಲಕ್ಕವನ ಕ್ರಮ ಎಂಚ ಎತ್ತಂಡು ದೇಶ ಹಿಡ್ದು ಲಕ್ಕವನ ಕ್ರಮ ದೇಶಕ್ಕೆ ಕುಲ್ಲಾಯಿ ನಾವು ಅದು ದೇಶಕ್ಕೆ ಲಕ್ಕವನ ಕ್ರಮ ಎಂಚ ಎತ್ತಂಡು ಉಂಡು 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 ದೇಶ ಲೆಕ್ಕ ನಾವು ಪಕ್ಕದಕ್ಲ ಊರದಕ್ಲ ಮದ್ಮೆ ಆದ್ಮೇಲೆ ದೇಶ ಲೆಕ್ಕವ ಅನ್ಪೇರು ಅವಂಜಿ ಒಪ್ಪಿಗೆ ತೊಂದರೆ ಲೆಕ್ಕವನಿ ಅವು ಪಂಡ ಆಯ್ಕೆ ಅರ್ಥಂಜಿನ ಬಂಡ ಬತ್ತಿತ್ತು ನಕ್ಲು ಹಿರಿಯ ಬಾಗೋಡು ಏರಣ್ಲಾಕ್ಲಿಗೆ ಅರಿಪಾಡ್ದು ಆಶೀರ್ವಾದ ಮನ್ಪುನಂಚಿನ ಹಿರಿಯಕ್ಲು ಇತ್ತಂದಂಡ ಅಕ್ಲು ದೇಶ ಪಾಡ್ದಿಜರ್ನಂಡ ಅಕ್ಲಿಗೆ ಒಂಜಿ ಅವಕಾಶ ಐಕ್ ಪಡೋದು ದೇಶ ಲಕ್ಕವನೆಕ್ಕಲ ಒಂಜಿ ಟೈಮ್ ಒಪ್ಪಿಗೆ ತೊಂದು ಬಾಕಿ ನಕ್ಲು ಉಂತುಂತು ಆತೀಜಿ ಪಂಡಂಡ ಲೆಕ್ಕ ಇರಪ್ಪ ಲಕ್ಕ ಈ ಕೂಡಲೇ ಅಕ್ಲು ದುಂಬು ಅಷ್ಟದಿಕ್ಪಾಲ ಕೆರೆಡ್ದು ಪ್ರಾರ್ಥನೆ ಮಂತದ್ದು ಬರೋಡದು ಪಕ್ಕದಕ್ಲ ಊರದಕ್ಲ ಕಂಚಿ ಏರುವ ಅವನದು ಐನು ಕೊರ್ತು ಪಕ್ಕ ಇರ್ಲ ನಮ್ಮ ಮುಜ್ಜ ಅಂತ ಗೆನ್ಪುಲೆ ಬಣ್ಪುಣಿ ಯಾರು ಪೋಪುಣಿ ಗುರಿಕರೆ ಎರಡ ಕೊರಿ ಅವು ಕೊರದಲ್ಲ ಅವು ಬರೇನ ಎಲ್ಲ ಅಲ್ಲ ಎರಡ ಗುರಿಕರೆ ತೆತ್ತದ್ದು ಕೊರ್ಪುಣಿ 4 ಜನ ಎಡ್ಡೆ ಗ್ರಾಸ್ತನ ಹಾಕ್ಲೇನು ಕುಳ್ಳದು ಗೆನ್ಪವಣಿ ಅಪ್ಪಗಣಿಗೆ ಎಂತದ್ದು ಆವಡು ಅಪ್ಪಗಣಿಗೆ ಎಂತದ್ದು ಆವಡು ಅವು ಉಮ್ಮೇನ ಟೋಟಲ್ಗೆ ಸರಿ ಬರೋಡು ಬರೇನ ಟೋಟಲ್ ಆಯ ಅಲ್ಪ ಇತ್ತದು ಗೆನ್ಪೋಡು ಇದು ಎಂಕ್ಳು ಮಲ್ತಿನ ಎಂಕ್ಳು ಎಲ್ಲಿಡು ಇತ್ತು ಸಹ ಕಾಸು ಸೇರ್ದು ಮಾಡಿದೆ ಪಿದೈ ಜಪ್ಪೋಡು ನಂಡ ಗೊತ್ತಾಗ ದೊಂಪ ಜೊತೆ ಹಿಡಿದು ಬುಕ್ಕ ಕಾರ್ಗೆ ನೀರು ಮೈಪುನ ಕ್ರಮ ಕಾರ್ಗೆ ನೀರು ಮೈಪುನ ಕ್ರಮ ಪಂಡೆತ ಅವು ಏರು ಮೈಪೇರಾಗ ಅವು ಏಪ ದಿಬ್ಬಣ ಬಣ್ಣಗೆ ಕಾರ್ ನೀರು ಮೈತದು ಆರತಿ ಮಂತದು ಉಲೈಲೆ ತಂದು ಪೋಪಲ ಆಲೆ ಮೈಪೋಡು ಆನಗ್ ಬಾವೆ ಅವೆಡ್ದು ಬುಕ್ಕ ಪೊನ್ನೊಚ್ಚಿದ ಕೊರ್ಪುನ ಕ್ರಮ ಪೊನ್ನೊಚ್ಚಿದ ಕೊರ್ಪುನ ಅವೇ ಸಿರ್ದೇಸಿ ಕಟ್ಟಿ ಎರಡು ಮಾತ್ರ ಪೊನ್ನೊಚ್ಚು ಕೊರ್ಪುನ ಸಿರ್ದೇಸಿ ಕಟ್ಟಿ ಎರಡು ಪೊನ್ನೊಚ್ಚಿದ ಕೊರ್ಪುನ ಕ್ರಮ ಎಂಚ ಪೊನ್ನೊಚ್ಚಿ ಕೊರ್ಪುನ ಎಂಚ ಅಂಡ ಇನಿ ಮುಟ್ಟಾಗಿ ಎಂಕ್ಲು ಎಲ್ಲಿ ಬಾಲ್ ಎಡ್ದಿಂಚ 18 ವರ್ಷ ಮುಟ್ಟ ಆತಂಡ 18 ಆತಂಡ ಅಥವಾ 22 21 ಅಂಟು 22 ವರ್ಷ ಮುಟ್ಟ ಎಂಕ್ಲು ಪೇರ ನುಪ್ಪ ಕೊರ್ದು ಅಥವಾ ಬಡತನಡು ಸುರುಟು ಬಡತನ ಅದ ಗಂಜಾ ತೆಲಿಯ ಕೊರ್ದು ಕಿರ್ತದಿಂಡ ಪಿಜಿನು ಕೊನೊಂಬು ಮಿತ್ತದಿಂಡ ಗಿಡಿ ಕೊನೊಂಬು ಬಣ್ಣದು ಆತು ಮೋಕೆಡು ಸಾಂಕದು ಎಂಕುಳು ಸಾಂಕದನ ಬಾಲೆಣ್ಣು ನಿಕ್ಲೆಗೆ ಎಂಕುಳು ಕೈಯೇರು ಕೊರ್ಪ ನನ್ನ ನಿಕ್ಳು ನಿಕ್ಕು ಪೇರ ನುಪ್ಪ ಕೊರ್ದು ಸುಖ ಸಂತೋಷಡು ಬಾಲು ನಂಚಿನ ಭಾಗ್ಯನು ಅಲ್ಲಿಗೆ ಕೊರ್ಲೆ ಬಣ್ಣದು ಮಾಮಿ ತಮ್ಮಲೆಡ ಬಣ್ಣದು ಕೊರ್ಪುನಿ ಮಾಮಿಗೆ ತಮ್ಮಲೆ ಕೊರ್ಪುನಿ ಆಲ್ ಮಾಮಿ ಐನಲ್ಲ ಆನಣ ಅಪ್ಪೆ ದೆತೊನ್ಯರೆ ಆನಣ ಅಪ್ಪೆ ದೆತೊನಡು ತಮ್ಮಲ್ಲಿ ಮುಲ್ಪ ತಮ್ಮಲೆ ಅಥವಾ ತಮ್ಮೆರಿಜಿನ ಹಿರಿಯ ಬಾಗುಡು ಅಜ್ಜೇರಿತ್ತೀರಡ ತಮ್ಮಲೆನ ತಮ್ಮ ಹಾಂ ನಂಡ ಅಪ್ಪಗದಾದ ಪೆನ್ನೆ ಅವು ಮಾಮಿಗೆ ರೈಟ್ ಅಪ್ಪೆ ಆಲು ಕಂಡಣಿ ಸೈತಿನ ಅಪ್ಪೆ ಅಪ್ಪೆ ಅತ್ತ ಮಾಮಿ ಅಪ್ಪಲ ಅತತ್ ನಾನು ಅಕ್ಕಲಡ ಕೇನೆ ಹಿಂಗೆ ಎಡ್ಡೆ ಹಚ್ಚಿ ಅಂದ ಅವು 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 ಸರಿ ಆತವು ಅಕ್ಲು ಬರಂದೆ ಇಪ್ಪುನ ಅಕ್ಲು ಯಾನ್ ಬರ್ಪೂಜಿ ಅಂತ ಮದಿಮೆಯನ್ನು ಕುಳ್ಳ ಅವನ ಕೋಣೆ ಹಿಡ್ದು ಪಿದೈ ಬರ್ಪಂದು ನಾವು ಮಾಮಿ ಅಪ್ಪೆಲ್ಲ ಉಳ್ಳೇರು ಮಾಮಿ ಅಲ್ಲಿ ಉಳ್ಳೇರು ಹಾಂ ಅವು ಅಂಚಿನ ಉಳ್ದಾರ ಅನ್ಕೊಡು ಅವೇನೆ ಅಂದು ಮುತ್ತೈದೆ ಏನು ಈ ದೇವ ಕಾರ್ಯಗೂ ಮುತ್ತೈದೆ ದೇವಸ್ಥಾನಗೂ ಅಥವಾ ಅಂಚಿನ ನೆಟ್ಟು ಮಾತ್ರೆ ಅಕ್ಲು ಮುತ್ತೈದೇವ ಅಂತ ತಂದೆ ಪ್ರಸಾದ ಕೊರ್ನಾಗ ಮಾತೆರೆಗಳ ಪ್ರಸಾದ ಕೊರ್ಪೇರು ಮುತ್ತೈದೆಲ್ಲ ಕೊರ್ಪಿನಾಗ ಮುಕ್ಳಿಗೆಲ್ಲ ಕೊರ್ಪೇರು ಅತ್ತ ಆಂಡ ಅಕ್ಳು ಕೊರ್ಪುನ ಇಟ್ಟು ಪೂ ಮುತ್ತೇಶನ ಇತ್ತಿನ ಹಾಕ್ಲಿಗೆ ಪೂ ಮುತ್ತೇಶನ ಇಜ್ಜಂದಿನ ಹಾಕ್ಲಿಗೆ ತುಳಸಿ ಕೊಡಿ ಆತನ ಪಿಂಗಾರ ತುಂಡು ಹಾಂ ಅದತ್ತು ಅವು ಬಾಕಿದ ಮುತ್ತೈದೆ ಅವಡು ಹೋಗುತ್ತುಂಡ ಒಂಜಿ ಎದುಕೊಂಡಾಗ ಮುತ್ತೈದೆ ಇರ್ಬೋದು ಕರಿಮಣಿ ಒಂಜಿ ವೇಳೆ ನೂಲ್ಪುಂಡ ಅಕ್ಳು ಮುತ್ತೈದೆ ಇರ್ಬೋದು ಐದು ಪಕ್ಕ ಪಾವಡೆ ತೊರಿಪೊಡು ನಂಡ ಮುತ್ತೈದೆ ಇರ್ಬೋದು ಆ ಪೊರ್ತುಗು ಅಂಬಲು ಎಂಕ್ ದಾಲ ಸೀಟ್ ಇಜ್ಜತ್ತ ಬಂಡ ದಾಲು ದುಂಬೆ ಇಲ್ಲದಲ್ಲ ಇತ್ತು ನನ್ನ ಅಂಡ ಮಾಮಿ ಆಯ್ನ ಹಾಲು ಪಕ್ಕ ನೇಕಲ ಬರ್ಪುಜಲ್ ಅಪ್ಪೆಟ್ಟು ಕಂಡಣ ಸೈತಿನೇಕ ಅಪ್ಪೆ ಅತ್ತ ಅನ್ನ ಅಪ್ಪಡ ಮಾಮಿ ಅಪ್ಪಲ್ಲ ಅಜ್ಜಾತ ಅಪ್ಪೆನೆತ್ತ ಅಪ್ಪೆನೆತ್ತ ಅಂಚ ದುಂಬದ ವಿಷಯ ಗುರುಕರ್ಮೆದ ಮನೆ ಪಂಡ ಗುರುಕರ್ಮೆದ ಮನೆ ಪಂಡ ಗುರುಕರಗತಿ ಕೊಂತನ ಕೊರ್ಪುಣ ಮರ್ಯಾದಿ ಅವೆಂಚ ಗುರುಕರೆಗೆ ಮರ್ಯಾದಿ ದಾದ ಪಂಡ ಗುರುಕರ ಕೇಂದ್ರ ಮಲ್ಪುಣನೇ ಮಲ್ಲ ಮರ್ಯಾದೆ ಅವು ಅವು ವಿಷಯ ಅಲ್ಲ ಗುರಿಕರನ ಎದುರುದೀದು ಗುರಿಕರೆ ಪಂಡಿಲಕ ಅವು ಗುರಿಕರ ಮೇದ ಅಂದು ಬೊಕ್ಕ ಗುರಿಕರಗೊಂದು ಪ್ರತ್ಯೇಕ ಅಕ್ಲಿ ಒಂಜಿ ಪ್ರತಿಯೊಂಜಿ ಕೆಲಸಲ ಪ್ರಥಮತವಾದ ಗುರಿಕರಣ ಇಲ್ಲಲ್ದ ಗುರಿಕರಣ ಇಲ್ಲಲ್ದ ಪೊಂಜವು ಅಕ್ಲಿಗೆ ಮಾತ್ರ ಅವಳು ಮೇಯ್ನ್ ಪಾರ್ಟ್ ಓಲು ಈ ಲೇಸ್ಡ್ ಅಕ್ಲು ಅವು ಗುರಿಕರ್ಮೆ ಎನ್ನ ಮದ್ಮೆದಪ್ಪಾಗೆಲ್ಲ ಗುರಿಕಾರೆ ಬೊಡ್ಸಿ ಪಂಡ್ಪುಣ ಒಂಜಿ ಶೇಡ್ ಇತ್ತೇನು ಆಂಡ ಆ್ಯಕ್ಚುಲಿ ಒಂಜಿ ಕಾರ್ಯಕ್ರಮ ಯಶಸ್ಸು ಆವಡುಂದಾಂಡ ಒಂಜಿ ಒಂತೆ ಆಂಡ ತೆರಿನ ಅಂಚಿನ ಒಂಜಿ ಗುರಿಕಾರ ಇತ್ತನ ಎಡ್ಡೆ ಆ ಕಾರ್ಯಕ್ರಮ ಖಂಡಿತವಾದಲ ಎಡ್ಡೆ ರೀತಿ ಪೋಪು ಅಂಚನೆ
ಮಡ್ಯಲಗ ಕೊರ್ಪಣ ಮರ್ಯಾದೆ. ಈರ್ನ ಪ್ರಶ್ನೆಗೆ ಗುರಿಕಾರನ ಇಲ್ಲಡೆಗೆ ಒವ್ವೇ ಇಲ್ಲಿಡು ಲೇಸು ನಡಪನಾಗ ಒಂಜಿ ಪೊಣ್ಣು ತೇರೆ ಬರ್ಪೇರು ಅಥವಾ ನಂಡ ಒಂಜಿ ದಾದನ್ಲ ಆಪುಣ ನಂಡ ನಮ್ಮ ಸ್ವತಃ ಆರ್ನ ಇಲ್ಲಡೆ ಪೋದು ಆರ್ನ ಕಾರ್ ಪತ್ತು ನಂಚಿನ ಕ್ರಮ ದುಂಬು ಬೋಡು ಬೋದು ಅಣ್ಣ ಎನ್ನ ಇಲ್ಲದ ಒಂಜಿ ಇಂಚಿನ ಲೇಸು ಇರು ಸುಧಾರ್ತು ಕೊರೋಡು ಪಂಡದ ಆರ್ನ ಕ್ರಮ ಅಂಚ ಕಾರ್ ಪತ್ತೋಡು ನಾನು ಇತ್ತೆ ಕಾರ್ ಪತ್ತನ ಕ್ರಮಲ ಇಜ್ಜಿ ಇತ್ತೆ ಅಣ್ಣ ಕೆಲವು ಶುರುವಾತು ಹಾಂ ತುಂಬದ ಕಾಲೋಡು ಆರೆಗೆ ಮನೆ ದೀಪನ ಇವ್ರನ್ನ ಮನೆ ಪಂಡಾರತ್ತ ಇದು ಇತ್ತೆ ನಾನು ಕೊಪ್ಪಲದಾರಡ ಪೋದು ಪಂಡ್ಪುಣ್ಣ ಎನ್ನ ಮಗಲಿಗೆ ಇಂಚಿಂಚಿನ ದಿನ ತಾನಿ ಮದುಮೆದ ಅಂದಾಜು ಉಂಡು ಅಥವಾ ಎನ್ನ ಮಗಲಿನ ಪೊಣ್ಣು ತೇರ ಬೈದೇರು ಈರು ಒಂಜಿಗಳಿಗೆ ಬರೋಡು ಪಂಡು ಆರೆಣ್ಣುಲೆ ತೊಗೊಂಡು ಐದು ಪಕ್ಕ ಪೂರ್ಣ ಜವಾಬ್ದಾರಿ ಆರೆಗೆ ಬಾಕಿದ ಎಂಚಿನ ಆವಡು ಅವು ಆರ್ನ ಪಂಚಾಂಗ ಪ್ರಕಾರ ನೋಟ್ಬುಕ್ ಪ್ರಕಾರ 6 ಪನೋಡು ಇಂದ ಇಂಚನ ನೆನಪು ಅಡೆಯಲ್ಲಿ ಎತ್ತನ್ನು ಪೋಯಿ ಇಂಚಿನಾಣಿ ಸಂಕ್ರಾಂತಿ ಇಂಚಿನಾಣಿ ಏಕಾದಶಿ ಇಂಚಿನಾಣಿ ಅಂಗಾರೆ ಶುಕ್ರವಾರ ಅವು ಮತ್ತು ಆಪು ಜೀವನ ಅಕ್ಲಿಗೆ ಬಾಯ್ಪಾಟ ನಮ್ಮ ಇತ್ತೆ ಕ್ಯಾಲೆಂಡರ್ ತೂಪನೆತ ದುಂಬುದ ಅಕ್ಲಿಗೆ ಪಗ್ಗುಡು ಈತು ಪೋನಾಗ ಅವು ಮಾತ ಪೂರ ಲೆಕ್ಕ ಗೊತ್ತಣ್ಣತೆ ಒಂಜಿ ನಮ್ಮ ಇಲ್ಲಡೆ ಕಾಲಿ ಒಂಜಿ ಪ್ರಾಯ ಬತ್ತಿನ ಪೊಣ್ಣು ಉಪ್ಪುನಾಗ ಪೊಣ್ಣು ತೀಯರೆ ಬರ್ಪೇರಿಂದ ಸುದ್ದಿ ದಿಕ್ಕಂದಂಡ ನಮ್ಮ ಸೀತಾರಾಮಣ್ಣಡೆ ಪೋದು ಇಂಚೆ ನಮ್ಮ ಮಕ್ಕಳಿಗೆ ಪೊಣ್ಣು ಜೇರೆ ಬರ್ಪೇರು ಇರು ಬರೋಡನ್ನ ಸುಧಾರ್ತು ಕೊರೋಡು ಆ ಒಂಜಿ ಪಾತೆರ ಅವು ಮನೆ ಆರು ಸುಧಾರ್ತು ಲಾಸ್ಟ್ ಮುಟ್ಟ ಏಪ ಮುಟ್ಟ ಪೊಣ್ಣು ಇಲ್ಲಡೆ ಆ ಕಣ್ಣಣಿ ಇಲ್ಲಡೆ ಪೋಯಿ ನಾಣಿ ಮುಟ್ಟಾಗ ಆ ತಮ್ಮನ ಸುಂಡು ಅವು ಪಕ್ಕ ಆರು ಬತ್ತಂಡ ಬಕ್ಕೊಂಜಿ ತಿಂದ ಪೋಪುಂಡ ಅವು ಅಕ್ಕನ ಜವಾಬ್ದಾರಿ ಆ ಮನೆ ಅಕ್ಕಳು ಒರಿತೋ ನೋಡು ಅವು ತುಂಬದ ಕ್ರಮ ಒಂಜಿ ಗ್ರಾಮಡು ಮದ್ಮೆ ಆಪುಂದಂಡ ಗುರಿಕಾರಾಗ ಭಾರಿ ಮಲ್ಲ ಜವಾಬ್ದಾರಿ ಇಲ್ಲಲ್ದಾಯ ಸಮೇತ ಆತಂದು ಉಜ್ಜಿ ಅಂದರೆ ಯದಾದ ಮಂತ ಬಂಡದು 6 ಬತ್ತಕ್ಕೆ ನೋಡು ಅಂಚನೆ ಮಡ್ಯಲಗ ಕೊರ್ಪಣ ಮರ್ಯಾದೆ. ಮಡ್ಯಲಗ ಮರ್ಯಾದೆ ಒಯ್ಟು ಮದಿಮೆದೇಟು ಅವು ಇನ್ನೂ ಬೋಡತ್ತ ಮಡ್ಯಲ ಲೆಪ್ಪುನ ಕ್ರಮನೇ ಪಾವಡೆ ಪಾಡ್ಯರೆ ಕೊಡಿ ಒಂದು ನಾಲ್ಕು ಮೂಲೆಗೆ ಬಚ್ಚಿರೆ ಬಜ್ಜಿ ಕಟ್ಟೋಡು ನಡುಟ್ಟು ತಾರಾಯಿ ಕಟ್ಟದೆ ಕುಕ್ಕು ತಪ್ಪು ಕಟ್ಟದು ಐತ್ ಅವು ಓಡೆ ಮುಟ್ಟ ಪಾಡುವೆ ಗೊತ್ತುಂಡಾ ಅವೇನು ಆ ಮಡ್ಯಲೆ ಪಾಡಿನ ಕೊಡಿ ಅಡಿತಡಿಕ್ಕೆ ನಮ್ಮ ಸೂತ ಕೈತನಪ್ಪಳು ಪೋಯರೆ ಬಲ್ಲಿ ನಮ್ಮವಳು ಮರಣ ಆದಿತ್ತಂದ ನಮ್ಮ ಅಡೆಗೆ ಆ ಜಾಗಕ್ಕೆ ಪೋಯರೆ ಬಲ್ಲಿ ಬಂದ್ಪುಣ ಐತಿ ಇತ್ತೆ ಮದಿಮೆದ ಮಂಟಪೋಡು ಏರ್ಲ ಪೋಪಿರುತ್ತೆ ಗೂಡಿಸ್ಬಾರ್ದು ಪೋಪುನಕ್ಲಿಗೆ ಅಂಚನೆ ಈ ದುಂಬುದ ಕಲಡು ಮದಿಮೆ ನಿಘಂಟಾಯಿ ನಡೆದ ಬುಕ್ಕ ಅಕ್ಲೆಗೆ ಸೂತಕ ಬತ್ತಂದಂಡ ಮದಿಮೆ ಆವಲ್ಯ ನಮಕ್ ದುಂಬುದ ಕಾಲದವೇ ಬೋಡಿತೇನೆ ದುಂಬುದ ಕಾಲೋಡು ನಮ್ಮ ಹಿರಿಯಕಲು ಒಂಜಿ ಮದಿಮೆ ನಿಘಂಟ ಆಯಿ ಬೊಕ್ಕ ಒಂಜಿ ಇಲ್ಲ ಆನನ ಇಲ್ಲಾಡಾವಡು ಪೊನ್ನನ ಇಲ್ಲಡಾವಡು ಒಂಜಿ ಮರಣ ಅಂಡ ಆ ಪೊದು ತತ್ತನೊಂದು ಲೆಕ್ಕ ಐಟ್ ಸುಧಾರಣೆ ಮಂತದು ಲಾಸ್ಟಿಗೆ ಅವು ಎಂಚಿನ ತತ್ತುನಿ ದಾಯ ಬಂಡ ಒಂಜಿ ನಿಘಂಟ ಆಯಿ ಕೂಡಲೇ ಪೊನ್ನನ ಆನ ಪಾಲ್ಡು ಸೈತಂದಂಡ ಪೊನ್ನನ ನೆಕ್ ಬೆಲೆ ಕಟ್ಟೊಂತೇರು ಆಲೇನು ತೂಯಿನ ಬೆರಿಕೆ ಮದ್ಮೆ ಆಪುನದು ನಿಘಂಟ ಆಯಿ ಕೂಡಲೇ ಮುಳ್ಳು ಪ್ರಾಣ ಪೋಂಡು ಮುಲ್ಪ ಅಂದು ಗೊತ್ತಾಣದ ಬೊಕ್ಕ ಅವು ಬೊಕ್ಕದ ಸಂಗತಿ ಇಂತಲೇ ಅವು ಓಡೆ ಮುಟ್ಟ ಬಂಡ ಮದಿಮೆ ಒಂದು ರಡ್ಡು ಪಾಲುಡು ಇತ್ಯದ ಕಾಲೋಡು ನಮ್ಮ ಗುರಿಕಾರತನ ಇಜ್ಜಂದ ಎತ್ತಿನ ಹಿಡ್ದವರ ಇತ್ತೆ ಮದಿಮೆ ಆಪುಂಡು ಅಪ್ಪಗ ಒಂದು ಇಜ್ಜಂಡು ಒಂಜಿ ಕಾಲೋಗ ಅವು ಅಕ್ಲೆಗೆ ಒಮ್ಮತ ಇತ್ತಂದ ತಾರೀಖನ್ನು ಬದಲ್ತದು ಬೇತೆ ದಿನೋಟು ಮದ್ಮೆ ಒಂದು ಇತ್ತೇರು ಆ ನೆಕ್ ಮದ್ಮೆ ಆಪುಜಿ ಇತ್ತೆ ಆಪುಂಡು ಮಾತ್ರ ಇತ್ತೆ ಬಟ್ ನಮ್ಮ ಇರು ಗುರಿಕಾರನ ಮರ್ಯಾದೆಯಿಂದ ಕೇನ್ಯತೆ ಸುರು ಗುರಿಕಾರನ ಮರ್ಯಾದೆ ಬಂಡ ಒಂಜಿ ಗ್ರಾಮ ಏತು ಮಲ್ಲ ಉಂಡೊಂದು ತೋದು ಆ ಗ್ರಾಮದ ಕೆಲವು ಮುಖ್ಯವಾಯಿನ ಇಲ್ಲುಲೇದು ಒಂಜಿ ಐನ ಗುರಿಕಾರೆ ಅತ್ತನ 4 ಗುರಿಕಾರ ಪಂಡದು ಸ್ಥಾನ ಕೊರೊಂದಿತ್ತೇರು 4 ಗುರಿಕಾರೆ ಒಂಜನೆ ಗುರಿಕಾರೆ 2ನೇ ಗುರಿಕಾರೆ 3ನೇ ಗುರಿಕಾರೆ 4ನೇ ಗುರಿಕಾರೆ ಅಪ್ಪ ಒಂಜನೆ ಗುರಿಕಾರ ಬರ್ರ ಇಜ್ಜಿಂದ 2ನೇ ಗುರಿಕಾರೆ ಬರ್ತದು ಅತ್ತನ 3ನೇ ಗುರಿಕಾರೆ ಬರ್ತದು ಇಂಚ ಅಕ್ಲೆನ ಸ್ಥಾನ ಅಂಚ ಇತ್ತನು ಗುರಿಕಾರನ ಬೊಕ್ಕ ಗುರಿಕಾರಗ ಬತ್ತನೆಕ್ಕೆ ದುಡ್ಡು ಕೊರ್ಪುನ ಅಂಚಿನ ಮಾತ ಕ್ರಮ ಇಜ್ಜಂಡು ಅಕ್ಲೆಗ ಕೊರ್ಪುನ ಮರ್ಯಾದೆಯೇ ಅವು ಮಲ್ಲಾದಿತ್ತನು ಬೊಕ್ಕ ದುಂಬು ದಿಬ್ಬನ ಕೊನದಾನಾಗ ದಿಬ್ಬನದ ದೊಂಪಾಡು ಅಕ್ಲೆಗೆ ಒಂಜಿ ವಿಶೇಷವಾದ ಲೆತ್ತದ ಬೊಂಡ ಕೊರ್ಪುನ ಒಂಜಿ ಕುಲ್ಲಾದ ಗುರಿಕಾರಾಗ ಒಂಜಿ ಬೊಂಡ ಕೊರ್ಪುನ ಪಂಡದು ಒಂಜಿ ಮರ್ಯಾದೆ ಇತ್ತನು ಅಂಚ ಬೊಕ್ಕ ಮಡ್ಡೆಲನ ಮರ್ಯಾದೆಯಿಂದ ಪಂಡ ದುಂಬು ಮುಡಿ ಹರಿ ದೇಶ ಪಾಡೊಂದಿತ್ತೇರು ಇತ್ತದ ಲೆಕ್ಕ ಒಂಜಿ ಚೂರು ಹರಿ ತರಕೆ ಪಾಡ್ನತ್ತು ಅವೇ ಅಕ್ಲೆಗೆ ಮರ್ಯಾದೆ ಐನ ಪೂಜಿದ ಅಕ್ಕಲು ಕೊನೆಯರೆ ಅವೇ ಒಂದು ಆ ಒಂಜಿ ಮುಡಿ ಹರಿ ಪೂರ ಇತ್ತಂಡ ಅವು ಪೂಜಿದು ಕೊನಂಡ ಅಕ್ಲೆಗೆ ಉನಿಯರ ಅವೇ ಹರಿ ಅಂಚ ದುಂಬು ಅಕ್ಲೆ ಮಡ್ಡೆಲೆರೆಗೆ ಅವು ಇತ್ತೀನಿ ವಿಶೇಷವಾಯಿನ ಮರ್ಯಾದೆ ಬೊಕ್ಕ ಅಕ್ಲೆಗೆ ಈ ಅರಿಟೆ ಅಕ್ನ ದಿನ ಪೋಂದಿತ್ತು ಒಂಜಿ ಗ್ರಾಮಡಿ ಏತು ಮದಿಮೆ ಅಂಡ ಆತು ಮದಿಮೆ ಪೊಂಡ ಅಲ್ಪ ಒಂಜೊಂಜಿ ತಿಕ್ಕಡು ಒಂಜಿ ಮುಡಿಯ ಒಂಜರೆ ಮುಡಿಯ ಅಂಚ ಹರಿ ತಿಕ್ಕನೇನು ಕನತ್ತದ ಐಟೆ ಅಕ್ಕಲು ದಿನದೆತ್ತೊಂದಿತ್ತೆರಿಗೆ ಅವು ಅಕ್ಲೇನ ಮರ್ಯಾದೆ ಆದಿತ್ತನು
ಅವು ಹತ್ತಂದಾಕ್ಲೆ ಇಲ್ಲದ ಕುಲಾಕಲ್ನ ಇಷ್ಟಡಿತ್ತಂದ ದಾಲ ಕೊರಂಡ ತುಂಬ ನಡತೊಂದಿತ್ತು ಅವೆಡ್ದು ಬೊಕ್ಕ ದೊಂಪ ಪಾಡ್ನ ದೊಂಪ ದೆಪ್ಪುನ ಕ್ರಮ ಎಂಚೆ ಇತ್ತಂಡು ಐಕೆ ದೊಂಪದಾಣಿ ದೊಂಪ ದೆಪ್ಪುನಾಣಿ ವನಸ್ಸು ಪಂಡ್ಪುನ ಕ್ರಮದಲ್ಲ ಇತ್ತಂಡ ದೊಂಪ ದೆಪ್ಪುನಾನಿದ ವನಸ್ಸು ಒಂದು ಪಂಡದ ನಮ್ಮ ಅವಳು ಇಜ್ಜಾಂಡು ದೊಂಪಡ್ಕೊಂಡು ಗ್ರಾಮದಕ್ಕಲು ಮಾತ್ರ ದೊಂಪ ದೆಪ್ಪುನ ಕ್ರಮ ದೊಂಪ ದೆಪ್ಪುನ ಕ್ರಮ ಅಂದು ದೊಂಪ ಗಿದುಪುನ ಕ್ರಮ ದೊಂಪ ಗಿದುಪುನ ವನಸ್ಸು ಪಂಡದಲ್ಲ ಇತ್ತಂಡ ನಮ್ಮ ನೆಟೆ ಇಜ್ಜಂಡು ಅವು ದೊಂಪ ಗಿರಿಪುನ ಅಂತ ಅವು ಮದುವೆಗೆ ದೊಂಪ ಬಣ್ಣ ಒಂಜಿ ತಿಂಗಳು ಪುರ ಅಂಚೆ ನಿಂತಂತೆ ಮಾಮಿ ಸಿಕೆ ಅಂತ ಪಂಡ ಅವು ಮಾಮಿಗೆ ಸಿಕೆ ಬರ್ಪುನಿಂದ ಒಂಜಿ ಅರ್ಥ ಆಯ್ತಾ ನಿಜವಾದ ಅವು ಎಂಚ ಸಿಕೆ ಬಂಡ ಮರ್ಮಯ ಬಣ್ಣಗ ಮಾಮಿಗೂ ಅಂತೆ ಟೆನ್ಷನ್ ಜಾಸ್ತಿ ಆದ ಸಿಕೆ ಬರ್ಪುನಿ ಆಂಡ ಐಟೊಂದು ಸಂಪ್ರದಾಯ ಉಂಡು ಎಂಚ ಬಂಡ ಅದು ಮಾಮಿಗೆ ಸಿಕೆ ಇಜ್ಜಿದ ಎಂಚ ಬರ್ಪುನಿ ಅದೇ ಆಂಡ ಮಾಮಿ ಮದಿಮಾಯೆ ಮಾಮಿ ಸಿಕೆಗೆ ಪೋವನಾಗ ಆಯೆ ಕಾರು ಉಂಗಿಲ ದೆತ್ತುದು ಪೆರೆಬಲ್ಲಿ ಕಾರ್ದಾಗ ಉಂಗುರ ಬೊಳ್ಳಿದ ಉಂಗುರ ಉಪ್ಪುನತ ಅವು ಉಪ್ಪೋಡು ಬಾವೆ ಆಪುನಯೇ ಕಾರ್ಗೆ ನೀರು ಮೈಪೋಡು ಐಕ್ ಕಿಂಚಿತ್ತ ಅಂಡ್ಲ ದುಂಬು ಪಾವಳಿ ದುಂಬು ಪಾಡೊಂದಿನಿ ಒಂಜಿ 4-5 ಪಾವಳಿ ಪಂಡ ಟೈನ್ ಶಬ್ದ ಆಪುಂಡು ಇತ್ತೆ ನೋಟು ಕೊರ್ಪುನ ಟೈಮು ಆಂಜಿವೆಲೆ ಕೊರಂದೆ ಇತ್ತೇಡ ಆಯನ ಕಾರುಂಗಿರನು ಜಾರಾವಿ ಅನ್ನು ಹಿರಿಯಾಕಲು ಪಂಡು ಕೊರಂತೇಳು ಎಂಕ್ಲೆಗೆ ಮತ್ತೆ ಗೊತ್ತಿತ್ತು ನನ್ನ ಅನುಭವ ಆ ಕಾಸು ಕೊರ್ಜಿ ಅಂದ ಕಾರುಂಗಿಲ ಗೊತ್ತು ವೈಪುಲ ಅಂದ ಅವು ಇಂಚ ಒತ್ತುನತ್ತ ದೆಪ್ಪೆರಾವನು ಅಪ್ಪಕಾಯ ತನ್ನತಿ ಕೊರ್ಪೆ ಆ ಅಂಚ ಉಲಾಯಿಪೋಯಿನಾಯೆ ಆಯಗ ಆಣಿ ದಿಬ್ಬನ ಪಿದಡ್ನಾಗ ಅಥವಾ ಮದ್ಮೆಗೆ ಪಿದಡ್ನಾಗ ಆಯಗೊಂಜಿ ಬಚ್ಚಿರೆ ಬಜ್ಜೆಯಿ ಒಕ್ಕ ಕತ್ತಿ ಇಂಜಿನ ಗೆಜ್ಜೆ ಕತ್ತಿ ಕೊರ್ದು ಪುನತ ಟುವಲ್ಡ್ ಕಟ್ಟುದು ಪುನತ ಅವು ಮಾಮಿಸಿಕೆ ಆಯ್ನೇಟಾಗ ಅವು ಬಾಡುಂಡಲ್ಲ ಅವು ಅಂಚೆನೆ ಪೋಡ ಗಿದ್ಪೆರೆ ಬಲ್ಲಿ ಐನು ಮಾಮಿಗೆ ಕೊರ್ದು ಮಾಮಿನ ಕಾರ್ ಪತ್ತದು ಮಹೇಶ್ವರೇ ಮಾಮಿನ ಕಾರ್ ಆ ಬಚ್ಚಿರೆ ಬಜ್ಜೆ ಇನ್ನು ಮಾಮಿ ಗೆಜ್ಜೆ ಕತ್ತಿ ತೆಪ್ಪೋಡು ಗಜ್ಜೆವತ್ತಿ ಮಾಮಿ ಕೊರ್ರಲ್ಲಿ ಬಚ್ಚಿರೆ ಬಜ್ಜೆ ಇನ್ನು ಕೊರ್ದು ಮಾಮಿನ ಕಾರ್ ಪತ್ತದು ಸರಣು ಪಂಡದು ಒಂಜಿ ಕಾರ್ ಪತ್ತೋಡು ಮಾಮಿನ ಪಂಡ ಬೊಕ್ಕ ಆಶೀರ್ವಾದ ನೋಡು ಗೊತ್ತಾಯ್ತಾ ಐಕ್ ಮಾಮಿ ಬೊಕ್ಕ ಕಾರ್ ಪತ್ತನಾಗ ಬೊಕ್ಕೊಂಜಿ ಕ್ರಮ ಉಂಡು ಬೊಕ್ಕ ಕಾರ್ ಪತ್ತನಾಗ ಮಾಮಿ ದಾದಂಡ್ಲ ಹುಡುಗಿರೆ ಮನ್ ಪೆರೆತ್ತಂಡ ಮರ್ಮಾಯ ಕೊರ್ರಂಡು ಆ ಕಾರ್ ಪತ್ತು ನಡೆ ಮುಟ್ಟಾಗ ಒಂಜಿ ಮಾಮಿನ ಒಂಜಿ ಒಂದು ಸೆಕೆ ಕಮ್ಮಿ ಆಪುಂಡು ಆ ಕಾರ್ ಪತ್ತದು ಬಚ್ಚಿರೆ ಬಜ್ಜೆ ಕೊರ್ದು ಕಾರ್ ಪತ್ತದು ಪೇರು ಪರ್ದು ಬೊಂಡ ಪರ್ದು ಬರ್ಪೇತ ಅವು ತಂಪು ಆಪುಂಡು ಅವು ಮಾಮಿ ಸಿಕೆ ಆ ಬೆಚ್ಚ ಅವು ಮಾಮಿ ಅದ ಅವು ಕಾರ್ ಪತ್ತದು ಲಾಸ್ಟ್ ಬಿದ್ದಾಡ್ ಬಣ್ಣದ ಅವು ಆ ಕ್ರಮ ಆನು ಪೊಣ್ಣು ರಡ್ಜಲ್ನ ಮನ್ಪೆರೆ ಉಂಡು ಅವು ಆ ಬಚ್ಚಿರೆ ಬಜ್ಜೆ ಉಂಡದ ನಮ್ಮ ಕೊರ್ಪತ ಗಜ್ಜೆ ಕತ್ತಿ ಕಂದುದು ಅವು ಭಾರಿ ಪ್ರಾಧಾನ್ಯತೆ ನೆಲಟಿದಿಯರೆ ಬಲ್ಲಿ ಬನ್ಪೇರು ಬಾವು ಕೊಂಜಿ ಬೇಲೆ ತೀರ್ಥ ದೀಪುಂಡಲ್ಲ ಬಟನ್ನಕ್ಕಲ್ಲ ಬಾವಡ ಕೊರ್ಲೆ ಬನ್ಪೇರು ಅವೇನು ಪೊನ್ನಾಯಿನಾಲು ತನ್ನ ಮಾಮಿಗೂ ಕೊರ್ದು ಕಾರ್ ಪತ್ತು ನಡೆ ಮುಟ್ಟಾಗ ಆ ಬಚ್ಚಿರೆ ಬಜ್ಜೆ ಒರಿಬ್ತಾವ ನೋಡು ಆಯ್ತು ಗೆಜ್ಜೆ ಕತ್ತಿ ತೆಪ್ಪೋಡು ದುಂಬುದ ಕಾಲೋಡು ಬಾಡಿಗೆದ ಗೆಜ್ಜೆ ಕತ್ತಿ ಉಪ್ಪು ನಾವು ಮದ್ಮೆ ದಾಣಿ ಆಗ್ಲು ತೆತ್ತು ಕೊಣಪೇರು ಅಂಡ ಆಲಾಯಿನ ಪತ್ತೊಂದು ಬೋದು ಪಕ್ಕ ಮತ್ತು ಕೆಲವು ಮುಳ್ಪೋಯಿನ ಸಂಪ್ರದಾಯ ಉಂಡು ಆಯ್ನ ಮಾಮಿ ಕೊರ್ದಾದ ಅನ್ನೋದು ಪತ್ತದ ಬಣ್ಣಗ ಹಾಲು ಪೀರ ಫ್ರೆಶ್ ಬಚ್ಚಿರೆ ಬಜ್ಜೆ ಕೊರಿಯರ್ ಉಂಡು ಹಾಲು ನೇತ್ರಾವತಿ ಸುದಕ್ಕೆ ದಕ್ಕದು ಬೋಡು ಅವು ಅವು ಹೆಂಗೆ ವೇಪ ಬೈದನ್ ಗೊತ್ತುಜಿ ಅಂಡ ನೂರಡ್ಡು ಕ್ರಮ ಆನು ಪೊನ್ನಾಯಿನಕ್ಲು ಮಾಮಿ ಸಿಕ್ಕೆ ತಾನಿ ಮಾಮಿನ ಕೈಟ್ ಕೊರ್ದು ಕಾರ್ ಪತ್ತೋಡು ಮಾಮಿ ಇಲ್ಲಡೆ ಅಂದ ಮಾಮಿ ಆಯ್ನಾಲು ಮಾಮಿ ಸಿಕ್ಕೆ ತಾನಿ ಪೊನ್ನನ ಇತ್ತೆ ಮಾಮಿ ಓಲು ಆನಪಾಲ ತಪ್ಪುನಿ ಅಡೆಗೆ ಪೊನ್ನನ ಅಪ್ಪೆ ಸಿದ್ದೆಪ್ಪೆ ನೆಲೆಪೆ ಮಾತ ಪೂರ ಆಣಿ ಬಾತಿರ್ಲ ಬರೋಡು ಅನ್ಪೇರು ಅಂಚನೆ ರೀತಿ ಆಣಪಾಲ್ದಾಕ್ಲ ಬರೋಡು ಆಂಡ ಬೊಕ್ಕೊಂಜಿ ಕ್ರಮ ಉಂಡು ಅಪ್ಪಗ ಬರಾಂದಿನ ಹಾಕ್ಲೇನು ಎಲ್ಲ ಆಟಿಕುಳ್ಳವನ ಕ್ರಮ ಉಪ್ಪುಂಡತ ಆಟಿಕುಳ್ಳದು ಮದಿಮಲೆಣ್ಣೆ ತೊಂದು ಬರೋದು ಅನ್ನಾಗ ಬರಂದಿನ ಅಂಚಿನ ಮಾಮಿಯಲ್ಲು ಇತ್ತಂದಂಡ ಆನಿ ತಪ್ಪನ್ನೇ ಬರೋಡು ಮಾತಿರ್ಲ ಪಂಡ ಇಲ್ಲು ತಗೋಡು ಬಂದ್ಪುಣ ಅರ್ಥವು ఒక ಬತ್ತದಲ್ಲ ಹಾಕುದಲ್ಲ ಪ್ರಾರ್ಥನೆ ಅನ್ಪೇರ್ದಲ್ಲ ಅಜ್ಜಿ ಅಂಚ ಸಮ ಕುಶಲಕ್ಕನ ಅಭಿಪ್ರಾಯದ ಅದಾಯಿಟ್ಟು ಮಾಮಿ ಸಿಕ್ಕೆತ ಬಗ್ಗೆ ಮಾವಣ್ಣೆ ಪನ್ನ ಅವೇ ಕ್ರಮ ಅಂಡ ಮಾಮಿ ಒಂಜಿ ಬಲಸುನ ಕ್ರಮಲ ಉಂಡು ಮದಿಮಾಯನ ವನಸು ಕುಲ್ಲದಾನಾಗ ಮಾಮಿ ಉಲ ಹಿಡ್ದು ಕರೆಕ್ಟ್ ಮಂತನ ನೊಪ್ಪು ಕಂತದು ಬಲಸುನ ಕ್ರಮ ದುಂಬು ಇತ್ತಂದು ಇತ್ತೆಲ್ಲ ಕೆಲವು ತಿಕ್ಕಡು ಉಂಡವು ಮಾಮಿ ಬಲಸುನಿ ಬೊಕ್ಕ
ಇತ್ತ ಪಿದೇಟ್ ಕನತ್ನ ಅಡಿಗೆ ಅಂಡಲ್ಲ ಮದಿಮಾಯಿಗೆ ಸುರುತ ನುಪ್ಪು ಬಲಸ್ನಾಗ ಮಾಮಿ ಬಲಸುನ ಕ್ರಮ ಇತ್ತನ್ ಮಾಮಿ ಸಿಕ್ಕೆ ಮಾಮಿ ಸಿಕ್ಕೆ ಬಂದು ಮಾತಕಡೆ ಇಟ್ಲ ಇಜ್ಜಿ ಶಬ್ದ ಮಾಮಿ ಸಮ್ಮನೋನೇ ಪನ್ಪುಣಿ ಮಾಮಿ ಇತ್ತ ಮದಿಮೇಡೆ ಇತ್ತ ಒಂಜಿ ವಿಷಯ ಮರೆತಿಪ್ಪೇರು ಎಂಕ್ಲೊಂಜಿ 25 ವರ್ಷ ದುಂಬುದ ಪನ್ಪುಣೆ ಇತ್ತ ಮುಳುಂಜಿ ಅಧ್ಯಾತ್ಮ ಶಾಸ್ತ್ರ ಪ್ರಕಾರ ಮದಿಮೆ ಅಂದು ಒಂಜಿ ಮದಿಮೆ ಅಪ್ಪಗ ಒಂಜಿ ಇತ್ತುಂಡು ಸೆಕೆಂಡ್ ಮ್ಯಾರೇಜ್ ಅದಕ್ಕೆ ಕೈ ಪತ್ತವನೇ ಎಂದು ಒಂದಿತ್ತೇರು ಒಂಜಿ 25 ವರ್ಷ ದುಂಬು ಯಾನ್ ಒಂಜಿ ರೆಡ್ಡಂಚಿನ ಮ್ಯಾರೇಜ್ 10-12 ವರ್ಷ ವಯಸ್ಸು ಪೋಪುನ ತೂತೆ ಅಪ್ಪಗ ಈ ಸೆಕೆಂಡ್ ಮ್ಯಾರೇಜ್ ಆಪುಣದಿಂದ ಪೊಣ್ಣನ ಇತ್ತ ನಮ್ಮ ಆಣನ ಕೊಡಿಗೆ ಪೊಣ್ಣನ ಮದ್ದಿಬ್ಬಣ ಪೋಪುಣೆತ್ತ ಅಪ್ಪಗ ಆಣ್ ಪೊಣ್ಣ ನಡೆ ಪೋಪುಣ ಗೋಧೋಳಿ ಲಗ್ನಡು ಕತ್ತಲೆಗೆ ಮದಿಮೆ ಆತನು ರಡ್ಡು ಮದಿಮೆ ತುಯ್ನೆಂಕಿ ನಿಂಪು ಆತನು ಅವಳು ಪೊಣ್ಣ ಕಡೆ ತಕ್ಲ ಆನ ಕಡೆ ತಕ್ಲ ಬರ್ಪೇರಿ ಅಂಚಿ ಇಂಚಿದು ಪೊಣ್ಣನ ಕಡೆಟ್ಟಲ ಆಣನ ಕಡೆಟ್ಲ ಒಂಜಿ ಸೀರೆ ಪತ್ವೇರು ಸೀರೆ ಪರದೆ ಮೋನೆ ತುಯರಿದ್ದಿ ಆಯ್ತೈತೆ ಮೇಟ್ಲಿಗೆ ನಿಕಾ ಹಾಪುಂಡತ್ತ ಬ್ಯಾರ್ಲೆಗೆ ಅವೇ ಸಿಸ್ಟಮ್ ತಿರ್ದು ಕೈ ಪತ್ತನೆ ನಿಕಾ ಬುಕ್ ಒಂಜಿ ಕೋರಿದ ಒಣಸು ಇಂದಿತ್ತು ನಮ್ಮೆಟ್ಟು ಮದಿಮೆ ಕೈ ಪತ್ತವನೆ ಎಂದು ಬಂಡುತ್ತೇರು ಕೈ ಪತ್ತವನೆ ಇಂಚ ಸಿಸ್ಟಮ್ ಇತ್ತು ಅವಳ ಸೇರ್ಸವಳು ಮಹೇಶ್ ಅವು ಸೇರ್ಸವಲ್ಲ ಸೆಕೆಂಡ್ ಮ್ಯಾರೇಜ್ ಇತ್ತು ಅಪ್ಪಗ ಇತ್ತನ ಇಂಚ ಇಡಮುಟ್ಟ ಒಂಜಿ ವಿಶೇಷವಾಯಿನಂಚಿನ ವಿಷಯ ಮದಿಮೆದ ವಿಷಯಡು ಸಾಧಾರಣ ಹೆಚ್ಚಿನ ಅಂಶಗಳು ಗಮನ ಬತ್ತಂಡ